ನಮ್ಮ ಇನ್ಸ್ಟಾಗ್ರಾಮ್ ಉಂಟು ಬಾರಿ ಮಲ್ಲ ಮಟ್ಟಡು ಹವನ ಸೃಷ್ಟಿ ಮಂದಿನ ಚಿತ್ತಿನ ನಮ್ಮ ತುಳುನಾಡದ ಏರು ಕಮಲ ದೊಡ್ಡ ಕಮಲ ದೊಡ್ಡ ಬಲೆ ಕಮಲ ದೊಡ್ಡ ನೀ ಪಾತೆರ್ಗ ಇನ್ಸ್ಟಾಗ್ರಾಮ್ ಪೇಜ್ ಪೇಜಾ ಎಂಜಿನ ಪೇಜ್ ಗೊತ್ತಾ ಪೇಜ್ ಓ ಇನ್ಸ್ಟಾಗ್ರಾಮ್ ಮೊಬೈಲ್ ಪೂರ ತೆಪ್ಪುಜಾರ ಇಂಚ ವಿಡಿಯೋ ಆ, ನಂದು. ಅವೇನು ಇನ್ಸ್ಟಾಗ್ರಾಮ್ ಪಾಡ್ನು ಕಮಲ ದೊಡ್ಡ ಅಂದ್ ಪುದಾರ್ ಉಂಡಾಯ್ತಾ ಇನ್ಸ್ಟಾಗ್ರಾಮ್ the ಎಂಜಿನ ಮಿಕ್ಸರ್ ಮಾಡಿದ್ರೆ ಈರು ಇನಿ ಈತು ಪೊರ್ಲಾತಾರ ಒಂಜಿ ಲಿಪ್ಸ್ಟಿಕ್ ಪಾಡ್ದು ಏತು ಪೊರ್ಲಾತು ಎಚ್ಚನೆ ನಾಯ್ದ ಮುಸುಂದಲ್ಲ ಕಲ್ಕೊಕಲ್ಲ ಈತ ಅಂಜಲ ಪೊನ್ನಲ್ ಬರ ನಾಯ್ದ ಉಂಟಾಗಲ್ಲ ಏನ ಲಿಪ್ಸ್ಟಿಕ್ ಪಾಡುಜಾರ ಆತು ಪೊರ್ಲು ಹೋಯ್ತಾರತ್ತ ಕಾಲೆಲ್ಲ ಮುಸು ಉಂಟು ನಾಯ್ದ ಮುಸುಂದ ಒನ್ನಾಯಿನಲ್ಲಿ ಹೋಗುತ್ತಂಡ ತರೆ ಸೀರೆ ಕೈ ಕಾಜಿ ಉಂಡೋಡು ಕುಂಕುಮ ಬೊಕ್ಕ ಪೊಲ್ಲೆ ಮದ್ಮೆ ಅನ್ನಕ್ಲೆ ಒಂಜಿ ಚೈನ್ ತರಕು ಹೂವು ಇತ್ತ ಹೂವು ಏರಿ ಪೇರಿ ಇತ್ತ ಬಂಗನ ಬೀರದೆಲ್ಲ ಕಾಡೋ ನಾಡೋ ಅನ್ಬೋದು ಗೊತ್ತು ಜಾನ್ಲ ಜಾನುಲ ಸಮೋಸ ತಿನ್ನದಿತ್ತ ಆ ಸಮೋಸಗ್ಲ ಒಂಜಿ ಕವನ ಬರೆದಿದ್ದೆ ಓ ಎನ್ನ ಜಾನು ಎ ಎನ್ನ ice cream cone ಏರ ಜಾನ ಏಡೆ. ಜರ್ಕತೆ ಪೊಕ್ಕಲ್ಲ ಹೋಯ್ತು ಒಕ್ಕಡಿ ಇಂಜಿನ ಪಾತಿರಂದು ಪುನಃ ತಾಯಿನಾಯ್ದ ಮಗಿಯರ್ ಪಂಚವನ ಏರು ಇತ್ತಿದ ಯಾವ ಜಾನು ಉಂದು ಅಂದ ಅವು ಏರ್ ಜಾನ್ ಎಂಚಿನ ಎಂಚ ಏರ್ ಸೈದಿನೇ ಬಂಗಾರು ಸೀರೆ ರಾಖಿ ಅವು ನಿಜ ಪ್ರೀತಿ ನಿಜ ಬಂಗಾರ ಹೋಯ್ತು ಫೋನ್ ಯಾರು ಹೋಯ್ತು ಮನಾರ ಹಾಂ ಪ್ರೀತಿ ಹೋಯ್ತು ಗೊತ್ತಾರ ಅಯ್ಯೋ ಎಂಚಿತ್ತು ಲವ್ ಇರ್ ನಪಗದ ಪಳ್ಳೆ ತೊಟ್ಟೆ ಇಂಕ್ ಸತ್ಯ ಕೋರ್ದು ಪೂರ ಪುದಾರ್ ಹೋತನ ಇರು ಎಂಜಿನ ಪೂರ ಕೋರಿತ್ತು ನಂದು ಮೈಪೆ ಬೊಲ್ಲೆ ಕರಿಯೆ ಪುರಿಯೆ ಉಂಟು ಸುಜೇಶ್ ನಮಸ್ಕಾರ ಸುಜೇಶ್ ನಿನ್ನ ಉದಾರ ಎನ್ನದಾದ ವಾಲ್ನೆ ಮುರಾನಿ ಬಾತ್ ಪಾತೆರ್ನ ತೋರಿ ಇರಿ ಅವು ಎಂತ ನೆನಪಾಪುಜಿ ಮಾರ ಉಂಜೆಕ್ಕಿನ ಅದೇ ತಕ್ಕೊಚ್ಚಿ ಕಮಲ ಬರಿ ಅತ್ತ ಎಂಗಲ್ನ ಟಿವಿದ ಪುದಾರು ಸೊಲ್ಮೆ ಸೊಲ್ಮೆ ಹಾ ದಾದ ಅನ್ಪಾರು ಸೊಲ್ಮೆ ಸೊಲ್ಮೆ ಅನ್ಪ ದೊಡ್ಡ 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 ಇರ ಸ್ಟೈಲೇ ಹೆಂಗ್ ನಾನೇ ಬೇರೆ ನಾ ಟೈಲೇ ಬೇರೆ ಆಡ್ದು ನಮ್ಮ ಕಮಲ ದೊಡ್ಡ ತೋಂದುಲರತಿ ದೊಡ್ಡ ಎಂಚುಲ್ಲರಿ ಹುಷಾರಿಲ್ಲ ಹಾ ಹ್ಞೂ ತುಲಿ ಮಾತೆಲ್ಲ ಪಣೊಂದು ಇತ್ತೇರಿ ಏಪ ನಮ್ಮ ಕಮಲ ದೊಡ್ಡ ಎಂಕಲ್ಲ ಸೊಲ್ಮೇಡ್ ಬರ್ಪೇರು ಎಂಕಲ್ಲ ಚಾನಲ್ ಬರ್ಪೇರು ಅಂದು. ಅಂದ್ರು ಇನಿ ಬೈದಾರಿ ಬರ್ಪೇರಾ ಈರ್ ಬೈದಾರಂದು ಅಂದ ಹಾ ಅಲ್ಲೇ ಮಾತಿರ್ಲ ಈರ್ ಹಾಯ್ ಬಂತಂದಿರ್ಲಿ ಈರ್ಲ ಬಂದ್ಲಿ ಎಲ್ಲ ಹಾಯ್ ಹಾ ಅಂಡ್ ಮಾತಿರ್ಕ ನಮಸ್ಕಾರ ಸೊಲ್ಮೆ ತೋಂದು ಪುಣಚಿತ್ತನಕ್ಲಿಗೆ ನಮ್ಮ ತುಳುವ ನಾಡದ ಆಚಾರ ವಿಚಾರ ರೈತೊಟ್ಟಿಗೆ ಸಂಸ್ಕೃತಿ ಜಾತ ಆಚರಣೆ ನಮ್ಮ ತುಳುವನ ಬದುಕು ನಮ್ಮ ಏರಾನ ತುಳುವೆ ಸಾಧನೆ ಬಂದಿತ್ತು ನಾನು ಎಂಕುಲು ತುಷ್ಪವೇನು ಅವೇ ಅಂಚಾದು ಆ ಕಮಲ ದೊಡ್ಡನ ಪರಿಚಯ ಮಲ್ಬಿಡು ಬಂದು ಎಂಕುಲು ಬಾರಿಯಾದ ದಿನದ ದಿನ ಕನ ಕಟ್ಟದಿತ್ತ ಆ ಕನ ಇನಿ ನಿಜ ಆತನ ದೊಡ್ಡ ಅಂದ್ರಿ ಹಾ? ಬೊಗ ಆದು ಜಾ ಎಂಕುಲು ಬೈ ಜನ ಇರ್ಲ ಐತಲ್ಲಿ ಬೊಕ್ಕ ಬೊಗ ದೊಡ್ಡ ಎಂಚಲ್ಲ ದೊಡ್ಡ ಇರು ಹುಷಾರಿಲ್ಲ ಹ್ಮ್ ಆನು ಕಾಣೆ ಲಕ್ಕುನು ಒಂಜಿ ಚವರ್ಪುನು ಮಧ್ಯಾಹ್ನ ಒಂಜಿ ಕ್ವಾರ್ಟರ್ 90 ಹತ್ತು 60 30 ನೈಟಿ 90 ಹ್ಞೂ ಹ್ಮ್ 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 ಅಂಚ ಐಟ್ ಪರ್ಪುನು ಐಟ್ ಒಂಚೂರು ಅಮಲ ಆಪುಡ ಇತ್ತದ ಮಲ ದುಮ್ಮುದ ಐಟ್ ಕಂಟೆಂಟ್ ಅವು ಒಂಜಿ ಚೂರು ಚೂರು ಅಮಲ ಆಪುಂಡು ಬೊಕ್ಕ ಕೋರಿದ ಕಬಾಬು ಕೋರಿದ ಚುಕ್ಕ ಪೆರ್ಜಿಡ್ ತಿಪ್ಪುನತ್ತ ಐಟ್ ಪೆರ್ಜಿಡು ಪೆರ್ಜಿ ಹಾ ಪೆರ್ಜಿ ఆయన ಒಂಜಿ ತುಂಡು ದೆಪ್ಪುನು ತಿನ್ಪುನು ಬೊಕ್ಕ ಆ ಕೊಕ್ಕೆ ಓಡತ್ತ ಮಾಸ ಒಯ್ಪರೆ ಕೊಕ್ಕೆ ಅವು, ಚಮಚ ಕೊಕ್ಕೆ ಚಮಚ ಹಾ ಪೋರ್ಕ್ ಹಾ ದೆಪ್ಪುನು ಪಡು ಬೊಕ್ಕ ಒಂಜಿ ಎಲ್ಲ ಮೊಕ್ಕಲು ದಾಲ ಎಂಚನ ಮಾಡ್ತೆ ಎಂಚನ ಮೇಲೆ ನಿನ್ನ ಅನ್ಪುನು ಹಾ ಅದು ಈರ ಕೂಲಲ್ಲೇ ಅಲ್ಪ ಹಾ ಮೊಗುಲು ಅಂದಾರ ಈರ್ನೆತ್ತ ಒಂಚೂರು ಪೋರ್ಸುಡು ಉಪ್ಪು ಜರಪ್ಪ ಕೊಂಚ ಮಧ್ಯಾಹ್ನ ನನಗ ಉಪ್ಪ ಅಪ್ಪ ಏರಣ ಪಾತೇರ್ನಾಗ ಎದುರು ತಿಕ್ಕಂಡ ಎದುರು ಚಿಕ್ಕಡು ಕೆಪ್ಪೆಗೆ ಕೆಪ್ಪೆಗೆ ದುಮ್ಮೆಂಚ ಗೊತ್ತುಂಟ ಅಂತಲೇ ಏರ್ನ ಕಾಲ್ ಬರೋಣ ಅಂತಲೇ ಹಲೋ ಹಲೋ ಯಾರು ಹಾಯ್ ಡಾರ್ಲಿಂಗ್ ಯಾರಿದು ಡಾರ್ಲಿಂಗ್ ಇಲ್ವಾ ಯಾರು ಡಾರ್ಲಿಂಗ್ ಅಂದ್ರೆ ನನ್ನ ಡಾರ್ಲಿಂಗ್ ಕಾಲ್ ಮಾಡಿದ್ದು ನೀವು ಯಾರು ಇಲ್ಲ ನಾವು ಶೂಟಿಂಗ್ ಅಲ್ಲಿ ಇದ್ದೇವೆ ಸರ್ ಯಾರು ಹೇಳಿ ಅದು ನನ್ನ ಡಾರ್ಲಿಂಗ್ ಇದ್ದಾರಲ್ಲ ಅಲ್ಲಿ ಕಮಲ ಅವರೇ ಅವರೇ ನನ್ನ baby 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 ಅಲ್ಲ ಸರ್ ಕಮಲ ಅವರೇ ಅದು ನಾನು ಬೇಬಿ ಅಂತ ಕರೆಯೋದು ಒಮ್ಮೊಮ್ಮೆ, ನಮ್ಗೆ ಮನಸ್ಸಿಂದ ಬೆರೋದು ಕಮಲ ಅಂತ ಕರೀತೇನೆ ಒಮ್ಮೊಮ್ಮೆ, ಒಮ್ಮೊಮ್ಮೆ ಬೇಬಿ ಅಂತ ಕರೀತೇನೆ. ಬೇಟೆ ತಿರ್ಗದೆ ಹಾ? ಇಂಕೇನು ಗೊತ್ತು. ಹಾ? ಅಲ್ಲ ಸರ್, ಇದು ಕಮಲ, ನಾವು ಶೂಟಿಂಗ್ ಅಲ್ಲಿ ಇದ್ದೇವೆ ಸರ್, ಮತ್ತೆ ಮಾಡ್ತೀರಾ? ಇಲ್ಲ ಇಲ್ಲ, ಅವರಿಗೆ ಮಾಡಿದ್ದು ನಾನು, ನನ್ನ ಬೇಬಿ ಅವರು. ಗೊತ್ತು. ಹೆಂಗ್ ಗೊತ್ತು? ಇದು ಹೀರೆ ಬಾತಿರ್ಲಿ ಹೆಂಗಿದ್ದಾರೆ. Hello. Hi hi baby. ಯಾರು ಮಾತಾಡೋದು? ನಿಮ್ಗೆ ನನ್ನ ಗುರ್ತಿಲ್ವಾ? ನಾನು ಇಲ್ಲಿ ಎಲ್ಲಿಗೆ ಬರೋದು? ಗುರ್ತಿಲ್ವಾ? ಈರ್ನ ಗುರ್ತ. ನೀವು ಐಡಿಯಲ್ ಐಡಿಯಲ್ ಅಲ್ಲಿ ಐಸ್ ಕ್ರೀಮ್. ನೀವು ಎಲ್ಲಿರೋದು? ಗುರ್ತ ಪರಿಚಯ ಉಂಟು, ಗುರ್ತ. ನೀವು ಎಲ್ಲಿರೋದು? ಓಕೆ. ನಾನು ಮನೆಯಲ್ಲಿರುದು. ನೀವು ಈಗ ನಿಮ್ಮ ಮನೆಯಲ್ಲಿ ಇದ್ದೀರಲ್ಲ? ನಾನು ಮನೆಯಲ್ಲೇ ಇರ್ತಿದ್ದೆ. ಸರ್, ಅವರಿಗೆ ತುಳುವಲ್ಲಿ ಮಾತಾಡಿ ಸರ್. ಎಂತ ಯಾರು ಹೇಳಿ ನೀವು ಏರಿ ಎಂದು ಮೂಜಿಗೆ. ಹೆಂಗ್ ಗೊತ್ತಿತ್ತು? ಕೆಲವು ನಮ್ಮ ಏರ ಮಂಗೆ ಮಲ್ದೇವಿ. ಬೇಬಿ. ಏರ್ ಪಾತಿಯರ್ನು? ಬೇಬಿ ಅದು ಕಮಲ ಬಂದೆ. ಆ? ಬೇಬಿ ಬಂದ್ರೆ ಬೇಬಿ ಅದು ಕಮಲ ಬಂದೆ. ಯಾನ್ ಯಾಸ್ ಕಮಲ. ಅವು ಈ ಕ್ಯಾಂಡಲ್ ಕಂಪನಿಯ ಕಮಲ, ಕಮಲನ ಅಟ್ಟ ಅಡುಗೆಗೆ ಅಡ್ಡ. ಅದು ಗೊತ್ತಿಲ್ಲ, ಅವು ಮಾತ್ರ ಗೊತ್ತಾಗ್ಬಿಟ್ಟು ಎಂಕ್. ಗೊತ್ತಾಪುಜಿ. ಇತ್ತ ದಾದ ಹೊಡಿತು ಸರ್ ಇರೆಗ್. ಇತ್ತೆ ದಾದ ಹೊಡ್ತುಂಡು? ನಮ್ಮ ಐಸ್ ಕ್ರೀಮ್ ತಿಂದ್ರೆ ಪೋಯ ಅಂದ್ರೆ ಮಧ್ಯಾಹ್ನಕ್ಕೆ. ಐಸ್ ಕ್ರೀಮ್ ತಿಂಡ್ರೆ ಪೋಯ ಅಂದ್ ಏನೊಂದು. ಓಲ್ ತಿಂತೀನಿ. ದಾದ ನೆತ್ತೊಂದು. ಐಡಿಯಲ್ಗೆ ಪೋಯೆ. ಯಾನ್ ತಿಂತುಜಿ, ಪಾಯಸ ತಿಂತುಜಿ. ಹೆಂಗತಿ? ಹೋತನೆ ಇಜ್ಜಿ ಅವ ಡುಬ್ಲೆಟ್ಯಾ, ಡೂಪ್ಲಿಕೇಟ್. ಓ. ಡೂಪ್ಲಿಕೇಟ್. ಡೂಪ್ಲಿಕೇಟಾ? ಇದು ಡೂಪ್ಲಿಕೇಟ್ ನೀವು. ಡೂಪ್ಲಿಕೇಟ್ ಅಕ್ಕಿ ಅರೆ ಗುರ್ತುಂಡಿ ಎನ್ನ. ಅಂದ್ ದಾದ ಹೊಡಿತು ಇರೆಗ್ ದಾದ ನಂಬರ್ ಬೋಡಾರ್ನ? ಎಂಕ ಅರ್ನ ಅತ್ತಿ. ಬತ್ ವಚಿ. ಲವ್. ಎನ್ನಿಕ್? ದಾದೆ. ಎಂಕ ಅರ್ನ ಇತ್ತು ಲವ್ ಆಗ್ತಾನೆ. ಏಲ. ಹಾ. ಇರೆಗ್ ಇರ್ನ ಮಿತ್ತು ಲವ್ ಆತನ್ಗೆ. ಎನ್ನೈತೆ? ಲವ್ ಆತನ್ಗೆ. ಎನ್ನೈತೆ ಲವ್ ಆತನು ಏರು? ಅವು ಎಂಗಲ ಒಂಜಿ ಮಲ್ಲ ಸ್ಟೋರಿ ಉಂಡಿ. ಒಂಜಿ ಟೋರಿ ಪರಬುಲ್ಲೋ ಅಪ್ಪು ನಿಂಚಿನ. ನಮ್ಮ ಈ ದುಮ್ಮದ ಜನ್ಮದ. ಪೊಕ್ಕಡೆ ఒక ಕುಸಾಲ್ ವಾಕ್ಪುಡು. ಅಂದ್ ಕುಸಾಲ್ ಶೂಟಿಂಗ್ ದಪ್ಪ ಅಂತ ನಾಪುಂಡೆ ಕುಸಾಲ್. ಹೆಂಗ್ ಗೊತ್ತಿಚ್ಚಿ ಏರ. ಅಲ್ಲ, ನಾವು ಶೂಟಿಂಗ್ ಅಲ್ಲಿ ಇದ್ದೇವೆ ಸರ್, ಇಡಿ ನೀವು ಸುಮ್ಮನೆ ಮರಳು ಕಟ್ಬೇಡಿ. ಇಲ್ಲ ಸರ್, ಅವರಿಗೆ ಗೊತ್ತುಂಟು ಸರ್, ನಮ್ಮದು ಮತ್ತೆ ಅವರದ್ದು ಏರ. ಲವ್ ಅಲ್ಲ ಸರ್. ಹಾ. ನನ್ನದು ಮತ್ತೆ ಅವರದ್ದು ಈಗದ್ದು ಲವ್ ಅಲ್ಲ, ನಾವು ಎಷ್ಟು ವರ್ಷ ಆಯ್ತು ಲವ್ ಮಾಡಿ. ಮಸ್ತ್ ವರ್ಷ ಅವನಿಗೆ ಲವ್ ಅಂತದ್ದು. ಏರು ವರ್ಷದ ಬಿಲ್ಲ 10 ವರ್ಷ ಆಯ್ತು, 100 ವರ್ಷ ಆಗ್ಲಿ ಅವು ಏರ ಅವು. ಅಂಚಾನ್ ಬರಲ್ಲಿ ಎನ್ನ ಜಾನು. ಹಾ. ಜಾನು. ಜಾನು. ಜಾರು. ಎನ್ನ. ಜಾನು ಜಾನು. ವಾ ಜಾನಾಯಿ. ಜಾನು. ಹೆಂಗ್ ಗೊತ್ತಿಚ್ಚಿ ಜಾನ ಒಂದೆತ್ತಾಯನ ಹೆಂಗ್ ಗೊತ್ತಿಚ್ಚಿ? ಜಾನ್ಲ ಜಾನುಲ ಸಮೋಸ ತಿನ್ನದಿತ್ತ, ಆ ಸಮೋಸಗ್ಲ ಒಂಜಿ ಕವನ ಬರೆದಿದ್ದೆ, ಓ ಎನ್ನ ಜಾನು ಏ ಎನ್ನ ಐಸ್ ಕ್ರೀಮ್ ಕೋನು. ಏರ ಜಾನ. ಏಡೆ. ಜರ್ಕತೆ ಪೊಕ್ಕಲ್ಲ ಹೋಯ್ತು. ಒಕ್ಕಡೆ ಇಂಜಿನ ಪಾತಿರೋದು ಪುನಃ. ಇಲ್ಲ ಇಲ್ಲ ಸರ್, ನಾವು ಶೂಟಿಂಗ್ ಅಲ್ಲಿ ಇದ್ದೇವೆ ಸರ್, ಸಾರಿ. ಪಟೇಲ್ ಪೊಕ್ಕಲ್ಲ. ನಾನು ಅವರಿಗೆ ಮಾಡಿದ್ದು ಸರ್. ನೀವು ಇಡಿ ಸರ್, ಸುಮ್ಮನೆ ಮರಳು ಕಟ್ಬೇಡಿ. ಕೆಲ ಅಂಚಿನ ಮರಲೇರು ಸರ್ ಅಂಚಿನ. ಪೊಕ್ಕಲ್ಲ. ಒಕ್ಕಡೆ ದುಮ್ಮೆ ಲೇಟ್ಲ. ಜಾನಿಗೆ ವಾ ಜಾನು. ದಾಲ ಅವಡು ಇನ್ನು ಮಾತ್ರ ಪೊರ್ಲು ದೋಜೊಂದುಲ್ಲ, ಒಂದು ಶೂಟಿಂಗ್ ಪೊರ್ಲು ಆತಿನ. ಅಂದು. ಹಾ. ಹ್ಞೂ. ಏದು ಗಂಟೆ ಬಿದ್ದಾಡ್ದಾರ್? ಯಾನ್ ಆಳು ಒಲ್ಪನಗೆ ಫೋನ್ ಬರ್ತೀನಿ. ಹ್ಞೂ. ಒಲ್ಪನ ಫೋನ್ ಬರ್ತೀನಿ, ಶಾಸನ ಬರ್ತಿದ್ಯಾನ. ಹಾಂ. ಬರ್ಕೊಂಡು ನಮ್ಮ ಮಗಳ ಉಂಡು ಬಲ್ಸೋಳು. ಹಾಂ. ಬೇಲೆಗ್. ಹಾಂ. ಆಯ್ಡು ಬೊಕ್ಕ ಯಾನ್ ಒಂಜಿ ಬೆಲ್ಲ ಉಲ್ಲ ತರ ರೋಕಿವಣ್ಣ ಅಂಚು ಒಯ್ಪುಲೆ ಇಂಚಿ ಚಿಕ್ಕಲೇದು. ಹಾಂ. ಬೊಕ್ಕ ಇಂಚಲ ಪಾಡಡ್ಡ. ಹಾಂ. ಪಾಡೊಂದು ನಾನು ಸೀರೆ ತುತ್ತನ್ನ ಮಲ್ನ ಪುಜ. ಆ. ಆ ಪುಜ. ಅಂದು. ಐಕು ಬೊಕ್ಕ ಆಯ್ ಬಾತು ತುತ್ತಾಯಿನಿ. ಏರು ಮೇ ಪುಲ್ಲಿ? ಹ್ಞೂ, ಆಯ್ ತುತ್ತಾಯಿನಿ. ಪುಲ್ಲಿ ದಾದ ಪುದಾರ್ ದಾದ? ಸಿದ್ದು. ಸಿದ್ದು. ಯಾನ್ ಲೆಪ್ಪುನು ಸಿದ್ದು. ಇಂಚ ಪುದಾರ್ ಇಂಜನಾಗೆ ಪೇಸಂದವರ ಪುದಾರ್ ಉಂಡದಕ್ಕೆಲ್ಲ. ఆయన ಪುದಾರಿ ಪಕ್ಕ ಬರ್ಪಿಸಿ. ಇರ್ಲೆ ಪುನ್ ಸಿದ್ದು. ಆ. ಸಿದ್ದು. ಎನ್ನ ಸಿದ್ದು. ಹ್ಞೂ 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 ಉಂಡಾರಾ? ಹ್ಞೂ. ಉಂಡಾರ್. ಹ್ಞೂ. ಮನಸಾಣ ಅಂದು. ಕಾಂಡೆ ಆಗ್ತದೆ ನನ್ನ ಮಧ್ಯಾಹ್ನ ಅವಡು. ಮಧ್ಯಾಹ್ನದ ಕಜಿಬುದಲ್ಲ ಬಿಸಲೆಡು. ಹ್ಞೂ. ಬಿಸಲೆಡು ದಾದನು ಕಜಿಬು. ಮೂಲ. ಅಂದು. ಮೂಲು ಟೊಮೆಟೊ ಸಾರು ಮಾಡ್ತೀನಿ ಕೋಡೆ. ಎಂಚಿನ ಎಂಗ್ಳು ಬರ್ಪ ಗೊತ್ತು ಜಂಜಿ. ಅತ್ನವರ ಒಂಜಿ 2 ಕೆಜಿ ಕೋರಿ ಕಾಡಪಡ್ದೆ ಆಯ್ ಆ ಊರು ಬೋತಿಂದಿಚ್ಚಿ. ಏರು? ಆಯ್ ಎಂಕಲ ಇಲ್ಲದ ಮತ್ತ ಅಲ್ಪ ಮುಲ್ಪ ಇಜ್ಜಾರ. ಕಡಬುರ್ದಾರ ಕೋರಿ ಬರು ಅಂಚಾಂಡ. ಆ? ಬರು ಕೋರಿ ಬರು. ಏಪ ಇನ್ನು ಬರಂತಿ. ದಾಲ ಅವಳು ದೊಡ್ಡ ಇರ್ನ ಪುಲ್ಲಿ ಒಂಜಿ ವಿಡಿಯೋ ಅನ್ಪೇರತ. ಅನ್ಲಿ. ಅವನು ಏತ್ ಲಕ್ಷ ಜನ ತೂಪೇರು ಗೊತ್ತುಂಡಿರೇಗ್. ಅಂಡ. ಪುಲ್ಲಿ ಬಂತೇರೆ ಪಂಡ್ಲ ಸಿದ್ದು. ಪಂಪೆ. ಹಾ. ಪಂಪೆ. ಏತ್ ಜನಕ್ಕೆ ಇನ್ಸ್ಪಿರೇಷನ್ ಆತ ನಾವು. ಅಂಡ. ಬೊಕ ಏತ್ ಜನಕ್ಕೆ ಎಂಗ್ಲಡ್ ಇರ್ನ ಪುಲ್ಲಿಡಲಕ್ಕೆ ಏನೋ ಅಂತೀರಿ. ಬೇಗ. ಎಂಕ್ಲೆಲ್ಲ ಕಾಲ್ ಮಂತ ಇತ್ತೀರಿ. ಬೇಗ ಟಿವಿಗೆ ಕಡಪಡೋಡು. ಬಗ ಟಿವಿ ಅತೆಂದು ಪೂರಲ ಮನ ಇತ್ತೀರ್ ಕಮಲ ದೊಡ್ಡನ ಎಂಕುಲು ಇಂಚ ಪೂರ ತೂತ ಅರಣ ಮಸ್ತ್ ನಿಕುಲು ಪಾತೆರ್ ಪೋಡು ಎಂಕುಲು ಎಂಕ್ಲೆ ಬಾರಿ ಖುಷಿ ಅರಡ ದಾದಾನ್ ಬರಕ್ಲೆ ಹಾಕಲೆ ಏನ ಅನ್ಕೊಂಡು ಓಡೆ ಮುಟ್ಟ ಬರ್ತಾನೆ ಏರೆ ಗೊತ್ತು. ಅದೇ ಪೂರ ಪುಲ್ಲಿನ ಬೇಲೆ ಇರ್ನ. ಅವು ಆಯ್ನ. ಹ್ಮ್ ಕಮ ಇರ್ನ ಒಂದು ಊರು ಉಂಡು ಇನ್ಸ್ಟಾಗ್ರಾಮ್. ಇನ್ಸ್ಟಾಗ್ರಾಮ್ ಉಂಡು ಇರ್ನ. ಕೂಲಿ. ಇನ್ಸ್ಟಾಗ್ರಾಮ್ ಪೇಜ್. ಪೇಜಾ? ಎಂಜಿನ ಪೇಜ್ ಗೊತ್ತಾ? ಪೇಜ್ ಅವು. ಇನ್ಸ್ಟಾಗ್ರಾಮ್ಗೆ ಅತ್ಯದೇ ಗೊತ್ತಾಪಿಸಿ. ಇನ್ಸ್ಟಾಗ್ರಾಮ್ ಮೊಬೈಲ್ ಪೂರ ತೆಪ್ಪುಜಾರ ಇಂಚ ವಿಡಿಯೋ. ನಂದು. ಅವೇನು ಇನ್ಸ್ಟಾಗ್ರಾಮ್ ಪಾಡ್ನು ಕಮಲ ದೊಡ್ಡ ಅಂದ್ ಪುದಾರ್ ಉಂಡಾಯ್ತ ಇನ್ಸ್ಟಾಗ್ರಾಮ್ the. ಎಂಜಿನ? Mixer ಮಾಡಿದ್ರೆ. ಮಿಕ್ಸರ್ ಹತ್ತಿಯೇ ಇನ್ಸ್ಟಾಗ್ರಾಮ್ಗೆ. Instagram. Instagram. Instagram ಅಂಚ. ಐಟ್ ಇರ್ನ ಬರ್ಪುಂಡೆ ಪಲ. ಅಂಚ ಬರ್ಪುಂಡ. ಅಪಗದ ದುಮ್ಮದ ಬರ. ಅತ್ತ ಆಯನ ಆಯ್ದ ಮಗ ಏರ್ ಪಂಜವಾನೆ. ಏರ್ ಇತ್ತಿದ ಯಾ ಜಾನು ಉಂದು. ಅಂದ ಅವು ಏರ್ ಜಾನ್ ಎಂಚಿನ ಎಂಚ. ಏರ್ ಸೈದಿನ ಏನ ಓ ಕಾಮಿಕ್ ಮಾಡ್ಪುಂಡು. ಕಾಮಿಕ್ ಅಂದ್ ಮುಲ್ಪ ಶೂಟಿಂಗ್ the ಮಾಮ ಅಂತ ಉಂಟು ಕಾಮಿಕ್. ಹೆಂಗ್ ಗೊತ್ತಿದ್ದಿ ಆಯನಿಗಳು ಬತ್ತಾಡು. ಆಯ್ತಾ ಮಾಕೆ ಬೊಕ್ಕ ಒಂಜೇ ದೊಡ್ಡ ದಾಲ ಪನ್ಲೇರ್ ಇರ್ನ ಜವನಾದಿಗೆ ಬರ ದುಂಬುದ ಇತ್ತ ನೆಂಪಾಪುಜ. ಆಪುಂಡು ಆ ಜವನೋಡು ಪಂಡ ಇಡೀ ಮರಕ್ಕೆ ಹೋಗ್ತೇನೆ. ಪೊಕ್ಕೊಡು ಅಂದ. ಮರಕ್ಕೆ ಹೋಗ್ತೇನೆ ಗುಜ್ಜೆಗೆ. ಈರೆ ಮಿತಾರು ಮರಕ್. ಕುಕ್ಕು ಕೊಯ್ಯಾರ ದಾಲೆ ಕಾರು ತಲ್ಲ ಕಟ್ಟಿನ ಮಿತು ಪೋಂಡಾಲು. ಹೌದಾ? ಹಾಂ. ಹಾ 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 ಹಾ. ಮಿತು ಪೋಂಡಾಲು. ನೂಡಲ್ಸ್ ಪೂರ ತಿನ್ಪಾರ ಇತ್ತೇರು? Noodles, fried rice, burger, pizza. Burger. Noodles, fried rice, burger, pizza. Noodles ಎಲ್ಲ ಗೊತ್ತಾಪ, ಆಡರ್ಸ್ ಎಲ್ಲ ಗೊತ್ತಾಪ. ಹೊರಲ್ಲ ನಿಂತು ಜಾರ ಆ ಪುರಿ ಪುರಿತ. ಪುರಿ ಪುರಿ ತಾವು ಎಡ್ಡ ಪುಚ್ಚಿ. ತಿಂತಾರು. ಆಯ ಕಂತು ಕೊಟ್ಟು. ಸಿದ್ದು ತಿಂತಾರ? ಬೊಕ್ಕ ಆಂಜೋಕ್ಲು ಮತ್ತೆ ಕಂತು ಕೊರ್ಪ. ಹಾ ತಿನ್ಪಾರು. ಇರ್ನ ದುಮ್ಮದ ಕಾಲಡ್ ಇತ್ತು ನಾವು ನೂಡಲ್ಸ್ ಪೂರ. ದುಂಬದ ಕಾಲ ಮಣ್ಣು ಗೆಟ್ಟಿಲ್ಲ ಇತ್ತಿಚ್ಚಿ, ಒಂಜಿಗೆಲ್ಲ ಗಂಜಿಗೆ ಅತ್ತಿತ್ತಿಚ್ಚಿ. ಮತ್ತ ಎಂಚಿನ ತಂಜಂದ ತೆಲಿಕ್ಕು ಉಪ್ಪು ನೊತ್ತುನು ಬರ್ರ ಅಂದ್ರೆ ಒಯ್ತು ಬರ್ಲಿ. ಈ ಗಾಂಧಾರಿ ಮುಂಚಿ ಬರ ತಿಕ್ಕಂತ. ಅಂದ್ ಎಟ್ಟು ಪರ್ಮಲ ಗೊತ್ತಂಡು ದುಂಬು. ಹ್ಮ್ ಹ್ಮ್ ಹ್ಮ್. ಇತ್ತ ತಾರದ ಎಣ್ಣೆ ಎಣ್ಣೆ ಪೋತದು ಇಂತ ಪೋತ್ಪುನು ఆయన గొర్ర ಅಂದ. ಕೊಡೆಂಜಿ ಪಲ್ಟಿ ಬಂತಾರು. ಕೂಡ ಕೈಪು ರುಚಿ ಎಂಚವು. ಅದೇ. ಚಾ తీಯರು ಆಣ ಅವು I ಕಬಾಬುಗೆ ಎಂಚಾರು ಓ ಸಾವರು ಅವು ಎಂಚಾಡು ಅವು ಚೂರ್ಲ ಎಡ್ಡ ಪುಚ್ಚಿ. ಅದೇ. ಒಕ್ಕ ಕೋರಿ ಉಂಡತ್ತ. ಕೋರಿ ತಾರದ ಪೇರುಡು ದನಿ ಪೇರು ದಿತ್ತದು ಕೈ ಹೋಗೋದು. ಹಾ ಕೋರಿನ ತಾ. ಕೋರಿ ಇಪ್ಪರು ಕೈಕು ಅಂತ ಮುಂಚೆ ಕಡೆ ಇದು ಮಾಡ್ಕೊಂಡು ಅವು ಭಾರಿ ಶೋ. ದುಂಬು ಕೈಟೆ ಅವರ ಕಡೆ ಅಂತೀನಿ ಅದ ನಿಕುಲು. ಕಡೆ ನಿಜ. ಕೈಟೆ. ಕೈಟೆ. ಕಲ್ಲಡು ಇತ್ತೇತ ಗ್ರೈಂಡರ್ ಮಿಕ್ಸಿ ಅವರು ವೈದೀನಿ. ಕಾಡ ಅರಿವಾಂಡ ಬಯ್ಯ ಮುಟ್ಟಲ ಒತ್ತಿ ಕಡುವಿನ ಮೇಲೆ ಓರ್ತಿ ಮೈಪುನ ಮೇಲೆ ಪರ್ಬವು. ಪರ್ಬೋಗತ. ಹಾಂ ಮತ್ತು ಕಲಿಟ್ಟು ಮನ್ನ ಉರ್ಗಾರ್ ತಿಪ್ಪಿದ್ದೀನಿ. ಕಲಿಟ್ಟು ಅವು ಉರ್ಗಿನ ಮೈಪುನು ಇತ್ತು ದಪ್ಪ ಹಾಕಿದ್ದು ವರ್ಷ. ಅಂದ. ಹಾಂ ಇತ್ತೋಲಪ್ಪನು. ಅಷ್ಟಮಿ ಚೌತಿ ಊರ ಬಾರಿ ಪರ್ಬ ಇಲ್ಲ. ಇತ್ತೆ ಒಂಜಿ ಚೂರು ಅಯ್ಯೋ ದೇವರ ಗ್ಯಾಸ್ ಇಟ್ಟೆ ಅಯ್ಯೋ ಗ್ಯಾಸ್ ಇಟ್ಟು ಗ್ಯಾಸ್ ಇಟ್ಟು. ಬಂಜಿ ಉಬ್ಬೇರ್ನು ಗ್ಯಾಸ್ ಇಟ್ಟು. ಬಜಿ ಅವ್ವಾ ಗ್ಯಾಸ್ ಇಟ್ಟೆ ಇಟ್ಟಿರ ಅವು ಉಚ್ಚಿನ ಪೋಚಿ ಚಾತ ಖಾನೆ ಇರುದಿಲ್ಲ ಚಾತ ಖಾನೆ ಇರಲ್ಲ ಎಂಚ ಗೊತ್ತುಂಟ. ಇತ್ತದಾಗ್ಲೇ ಒಬ್ಬರು ಬೋಡೆ ದೊಡ್ಡ ಪೊಕ್ಕಡೆ. ಇತ್ತದಾಗ್ಲೇ ಒಬ್ಬರು ಉಂಡ. ಒಂದು. ಇತ್ತದಾಗ್ಲೇ ಇದಲ್ಲ ಅವು ಇರ್ಬನ್ಲಾಗನೆ ಗ್ಯಾಸ್ ಇಟ್ಟೆ ಬೊಕ್ಕೆ. ಅಂದು ಇದು ಗ್ಯಾಸ್ ಇಟ್ಟು. ಒಂಜಿ ಸುಳ್ಳು ಉಂಡು ಪಂಡ್ರೆ. ತುಂಬು ಈ ರೌಕಿಂಡತ್ತ ಐಕ್ ಅಂಜನ ಬುಬ್ಬಿ. ಮತ್ತೆ ಆಯ್ಲು ಕೊಕ್ಕಕ್ಕೆ ಆಗ್ತದೆ ಕೊಕ್ಕೆ ಬಾತದಿತ್ತು ಈ ಕೊಕ್ಕೆ ದಿಕ್ಕಾರ ಆಗ್ತದೆ. ಕೊಕ್ಕೆ ದಿಕ್ಕರ ಕೊಕ್ಕೆ ಚಿಕ್ಕ ಹಾಪಿಸಿ ನಾನು ವಾನಮುನಿ ಪಾಡುವ ಟೈಲರ್ ನಂಜಿ ಗತಿ. ಈರು ಇನ್ನು ಈತು ಪೊರ್ಲಾತಾರ ಒಂಜಿ ಲಿಪ್ಸ್ಟಿಕ್ ಪಾಡ್ದು ಏತು ಪೊರ್ಲಾತು. ಯೋಚನೆ ನಾಯ್ದ ಮುಸುಂದಲಕ ಹೋಗಲ್ಲ ದಾಯ್ದ ಮುಸುಂದಲಕ. ಇತ್ತ ಅಂಜನ ಪೊಣ್ಣು ಬರ ನಾಯ್ದ ಮುಸುಂಡಾಗಲ್ಲ. ಏನ? ಲಿಪ್ಸ್ಟಿಕ್ ಪಾಡು ಜರ ಆತು ಪೊರ್ಲು. ಚೊಯ್ಪರತ್ತ ಕಾಲಲಕ್ಕನ ಮುಸು ಉಂಟು ನಾಯ್ದ ಮುಸುಂದಲಕ ಒಪ್ ಒಪ್ ಸೋಕತ್ತು ಪೊನ್ನಾಯಿನಲ್ಲಿ ಹೋಗುತ್ತಂಡ ತರೆ ಸೀರೆ ಕೈ ಕಾಜಿ. ಮುಂಡೋಡೊಂಜಿ. ಮುಂಡೋಡು ಕುಂಕುಮ ಪಾಂಡೆ ಬೊಕ್ಕ ಪೊನ್ಲೆ ಮದ್ಮೆ ಅನ್ನಕ್ಲೆ ಒಂಜಿ ಚೈನ್. ಅವು ಅವು ಪೊರ್ಲು ತರೆಕ್ಕು ಪೂವು. ಗೊತ್ತಾ? ಇತ್ತೆ ಪೂ ಏರಿಪೇರಿ ಇತ್ತೆ ಬಂಗನ ಬೀಳದೆಲ್ಲ ಕಾಡವನ್ ಆಡವನ್ ಪೋಪೇರಿ. ಅಂದು ಒಂಜಿ ಕಟ್ಟುದು ಅದಕ್ಕೆ ಚಿಕ್ಕ. ತುಂಬ ಅಪ್ಪಗ ಹಬ್ಬಲಿಗೆ ದಿನ ಭಾರಿ ಬರಲ್ಲ ಆಯ್ತು. ಒಬ್ಬರಿಗೆ ಜನ ಭಾರಿ ಸೊಕ್ಕು. ಅತ್ತ. ಭಾರಿ ಸೊಕ್ಕು ಇತ್ತೆ ಓಲು ಉಂಟು ಅಬ್ಬಲಿಗೆಲ್ಲ ಜಿಬ್ಬಲ್ಲಿಗೆಲ್ಲ ಜಿತ್ತೆ. ಓಕೆ. ಜಿತ್ತೆ ಭಾರಿ ಸೊಕ್ಕು. ಇತ್ತೆ ಕಣ್ಣು ಪೂರ ಮುಲ್ಪ ಇಂಜ ಆಗಿಲ್ಲ ಏನಾರ ಪೂರ ಪಾಡಿರತ್ತೆ. ಅವು ಕಪ್ಪುದ? ಒಂದು ಇಂಚವನ್ನು ಬೊಕ್ಕ ಇಂಚ ಒಟ್ ಇಂಚ ಹೋಯ್ತೀರಿ ನಿಮ್ಮ ಮೈ ಪಾಡುಂಟು. ಮೈ ಜೋಕುಲು. ಅದೇ. ಮೈ ಒಂಜಿ ಚೂರು ಮೈ ಇಂಚ ಪಾಡು ಇತ್ತೆ ಇಜ್ಜಿ. ಇತ್ತೆ ಕೋಲ್ಗೇಟ್ ಇಂಚ. ಇರ್ನ ಕೋಲ್ಗೇಟ್ ಪೂರ ಇಜ್ಜಾಂಡ ಪೇಸ್ಟ್ ಪೂರ ಕೂಲ್. ಯಾರು ಕುಚಿ? ಈರೋಟಿ ಕೂಲ್ ದೆಕ್ಕುನುಗ. ಎನ್ನ ಕೂಲಿ ಪೋರಾತನತ್ತ ಜವನೊಳ್ಳೆ ಅನ್ ಕೂಲಿ ದೆಕ್ಕುಚಿ ಕುಕ್ಕುದೇ ರೆಟ್ಟು. ಅಂದ. ಬೊಕ್ಕ ಪೆರಂಗಡ ಕೊಡಿಟ್ಟು. ಹಾ ಮಜ್ಜಿ ಮಜ್ಜಿಡು. ಮಜ್ಜಿ ಬೊಕ್ಕ ಉಂಬಿತ ಬೊಂಜ ಅಟ್ಲ ಫಸ್ಟ್ ಹಾಕೊಂಡು ಬೊಕ್ಕ ಕುಂಟಾರ್ದಾರ ಎಂಚಿನ ಗೊತ್ತಲ್ಲ ಈಟ ಮಲ್ಲ ಗೀರ್ ಸೊಪ್ಪು. ಹ? ಗೀರ್ ಸೊಪ್ಪು. ಗೀರ್ ಸೋಪ್. ಹಾಂ, ಅವು ಈತದ್ದಂಡಿಯಾ. ಅವೆಲ್ಲವ ಏತು ಬೋಡ. ಅವು ಈನುಗರಿ ಎಲ್ಲ ಶುಕ್ರವಾರ ಉಂಟಾವು ಅರ್ಧಾರ. ಗೀರ್ ಸೋಪ್. ಗೀರ್ ಸೊಪ್ಪು ಬೊಕ್ಕ ಸನ್ಲೈಟ್. ಹಾ. ಸನ್ಲೈಟ್ ಸೊಪ್ಪು. ಸನ್ಲೈಟ್. ಸನ್ಲೈಟ್ ಸರಕು ವಾಡ್ರೆ ಮೇಯ್ಕ್ ವಾಡ್ರೆ. ಅವು ನುರೆಕಾಯಿ ಪೂರ ಮಂದು ಇತ್ತರಿಗೆ. ನುರೆಕಾಯಿ ಕುಂಟು ಅರ್ಧ ಅಂತೀರಿ. ಬಂಗಾರ ಪೂರ. ಅವು ಬಂಗಾರದ ಕರಪುನು. ನುರೆಕಾಯಿ ಪೊರ್ಲಾಪುನು. ಹೌದಾ? ಎಂಚ ಗೊತ್ತಲ್ಲ ಅದೇ. ಇಂಚಿ ಮೇಲೆ ದೊಂಬು ಇರ ಬುಕ್ಕ ಇಂಗ್ಲ ಬ್ಯೂಟಿ ಹಾಳು. ಅತ್ತೆ ಅಲ್ಲೊಂಜಿ ಪೋಯ್ಲು. ಏರು? ಆಲೊಂಚಿ ನಮ್ಮ 15 ವೈದ್ಯ ಒಂಜಿ ಬಂಗಾರ ಅಂಟಲ್ಲ ಉಂಡಾಲ್ಟ ಹಾ. ಅದು ಇತ್ತಕೇನು? ಬಂಗಾರ ಇಚ್ಚಿ ನಾಳೆ ಇಚ್ಚಿ ಒಂದು ಸೀರೆ ಸೀರೆಲ ಸೊಕ್ಕುಚಿ ಬಂಗಾರ ಸೀರೆ ರಾಕಿ ಅವು ನಿಜ ಆತ್. ಪ್ರೀತಿ ನಿಜ ಅಂದ ತಪನ ಬಂಗಾರ ಹೋಯ್ತು ಫೋನ್ ಯಾರು ಹೋಯ್ತು ಕೊನಾರ ಅಂಡಿ ಹಾಂ ಪ್ರೀತಿ ಹೋಯ್ತು ಕೊಡ್ಪಾರ. ಅಯ್ಯೋ. ಹಾಂ ಕೊನಪೇರ. ಇಚ್ಚಿ. ಅಂದತ್ತ. ಖಂಡಿತ. ಇದನ್ನ ಗಟ್ಟು ಪುಟ್ ಪೊಟ್ಟು ಒಂಜಿ ಚೈನ್ ಉಂಟು ಓ ಇಟಗೋಣ ಆಯರ ಹೋಯ್ತು ಕೊನೋಯಿ ಬಂಗಾರ ಪಡ್ಡೆ ನಿಜ ಆತ್, ಆಸ್ತಿ ಭೂಮಿ ನಿಜ ಆತ್, ಗುಣ ನಿಜ. ಅದೇ. ದೇವರನ ಭಕ್ತಿ ದೈವದ ಭಕ್ತಿ ನಿಜ. ಏರ್ನ ಪುಲ್ಲಿ ಬಾನೊಂದು ಇತ್ತೇರು ಇರ್ ಕಾಂಡೇರ್ನ ದಿನ ಸುರು ಹಾಪಿನೇ ದೈವ ಕೈ ಮುಗಿದಿಗೆ. ಅಂದು ಹಾಂ. ಹುಷಾರಿಜ್ಜಿನಲ್ಲ ಹೋಪರಿಗೆ ಆ ಪುಣ್ಯಿಟ್ಟು ಪುರ. ತಾನು ಕೊಂಡ ಅಕ್ಕಲು ಫೈರ್ ತಂದು ಹ್ಞೂ. ಅಲ್ಪ ಓದು ಇಂಜಿನ ಏರ್ನ ಕೇಪುಲ ಬರ ದೀಪ ಪೂ ಪುರ. ಕೇಪುಲ ದೀಪನು ಕೇಪುಲ ಇಜ್ಜಿನ ದಾಲ ಇನಿ ಬತ್ತಾನು ದಾಲ ಪೂಲಜ್ಜಿ ಬೇಜಾರ ಮಲ್ಪಡೆ ಪೋಜಿ ಕೈ ಸೋಮಿನ ಕೈ ಮುಗಿದು ಬರ್ತ ಪೋಜಿ ರೋಗದಾನು. ಇದು ಕೇಪುಲ ಪೂ ಪನ್ಪರದು ಕೇಪುಲ ಪೂ ಆತು ಪವಿತ್ರನ ದೊಡ್ಡ. ಅವು ಕಾಟು ಕೇಪುಲ. ಭಾರಿ ಎಟ್ಟೆ. ನಾಗಬೆರ್ಮೆರೆಗ್ ದೈವಲೇಕ್ ದೇವಸ್ಥಾನ ಅವು. ಅವು ಭಾರಿ ಸೊಪ್ಪು. ಕಾಟು ಕೇಪುಲ. ಕಾಟು ಕೇಪುಲ. ಗುಡ್ಡೆ ಬರ್ದಿಕ್ಕ ನೋವೇ. ಅಂದು ಬೊಕ್ಕ ನಿನ್ನ ಒವ್ವೇ ಹೂ ಆಡಿ ಪೊರ್ಲತ್. ಅದ ಬಚ್ಚಿರ ಬರ್ದಿನ ಬಾರೋ. ಬಚ್ಚಿರ ದಿನ ಪೈತೆ ಅಗ್ಗ್ಯಾರ ಗುದ್ದೋಡು. ಹ್ಞೂ ಒಕ್ಕ ದಿನಕ ಒಟ್ಟಿಗೆ. ಆ? ಒಕ್ಕ ದಿನಕ ಇಂಕ್ಲ ನೀ ದೊಡ್ಡ ಅಲ್ಲ ಇಡು ಪೂ ಆತಂದು. ಪೂ ಆಗ್ತದೆ. ಅಲ್ಲ ಪೂ ಮೇಡ ಚಟ್ನಿ ಊರು ಅಂತ ಇರ್ತಾರೆ ದುಂಬೀರು. ಪೂಂಬೆ ಚಟ್ನಿ ಕಡವೇರು. ಹಾಂ. ಬೊಕ್ಕ ಒಂಜಿ ಪಲ್ಯದ ಲೆಕ್ಕ ಮಲ್ಪೇರು. ಪೂ ಮೇಡು. ಹಾಂ ಪಲ್ಯ. ಪಲ್ಯ. ಅಂಚ ಮಲ್ಪೇರು ಇತ್ತೆ ಪಲ್ಯ ಅಪ್ಪ ಒಂಚೂರು ಪೂಂಬೆದ ಒಂಚೂರು ಮಲ್ಪಲೇದೆ ಐನು. ಉದರಿಜ್ಜಿ. ಪುದರಿಜ್ಜಿ ಪೂಂಬೆದ ಬೇಯ್ಪದು ಐಕ್ ಒಂಚೂರು ಎಣ್ಣೆ ಬಲ್ ಮುಂಚೆ ಬಲ್ತವಾಡಿ ಇತ್ತೆ ಪಲ್ಯ. ಪಲ್ಯ ಫಾಸ್ಟ್ ಫುಡ್. ಆ. ಸುಮಾರು ಜನ ಪಂಡೀರು. ದಾದಂತ. ಒಂಜಿ. ಒಂಜಿ ಪೊಣ್ಣು ನಾಡ್ಲೆ ಇಂಕ್. ಓಲ್ಡಾಂಡು. ಓಲ್ ನಾಡ್ಲು ಅಂಡ ಪೋಯ್ ಬಲೆ ಇರೆ ಇತ್ತು ವರ್ಷ ತೂವೊಂದಿಜ್ಜಾರ ಒಂಜಿ ನಾಡ್ಲೆ ಒಂದಾದೆ ದೊಡ್ಡ. ಒಂದು ಮೂಂಡಿ. ಮುಂಡಿ. ಮೂಂಡಿ ಅವು ನಂಗೆ ತರ ಜ್ವರ ಹೊರ್ಕೊಂಡತ್ತ. ಐಕ್ ಸೆಟ್ ತರ ಸೆಟ್ ಮಂಡೆ ಪಾಡುವೆ. ನೇನು. ಎಂಚ ಪಾಡು ಮಂಡೆ ಇಂಚ ಹೋಗ್ತವೆ. ಕಜಿಬ್ಲ ಅನ್ಪೇರತ ಆಯ್ತಾ? ಮಲ್ಪೇರು ಕಂಡೆ. ಕಂಡೆ. ಮುಂದೆ ಮಲ್ಪುಜೆ. ಒಂದು ಇತ್ತ ತರಕ್ ತರೆತ ಮಾಡ್ತಿಕತೆ. ಅಥವಾ ಒಂದು ಅದು ಒಂದುಂಡತ್ತ ಒಂದು. ಮೇಲ ಕಿರ್ಮು ಕಿರ್ಮು ಒಬ್ಬ ಕಡೆ ರುಚಿ ಕಿರ್ಮುನು ಕೆಲವು. ಹ್ಞೂ ಕೆಲ. ಬೆಲೆ ಮೆಲ್ಲ ಅಡಿಬೈ ಮೆಲ್ಲ ಅಲೆ. ಸ್ವಾಮಿ ಅಮ್ಮ. ಎಂಚ ವರ್ಷ ಈ ಸರ್ತಿದ ದುಮ್ಮದವರ ಮರಿಯಲ್ಲ ಎಂಚ ದೊಡ್ಡ. ದುಂಬ. ಅಂದು. ವರ್ಷ ಬತ್ತಿನ ದಾಲಜ್ಜಿ. ಹ್ಞೂ. ಕಂಡೋಡು ಕೇಗೊನುಂಡ ಕೊಯ್ಯಿಂದ ಉಂದುಂಡತ್ತ ಬಟ್ಟಿ ಐಟ್ ಕಣಪುಂಡು ಪುಚ್ಚದ ಪುನಃ ತಲೆಕ ಕೊಯ್ದು ಐಟ್ ಅಲ್ಪ ದೀದು ಪುಚ್ಚದ ಪುನಃ ತಲೆಕ ಕಂತು ಜಾ ಅಲ್ಪ ರಾಶಿ ಮಾಡು ಅಲ್ಪ ದುಂಬು ಇತ್ತೆ ಓಲುಂಡು ಕೆಯ್ಯಾತು. ಇರು ನಟ್ಟಿ ಊರು ಹೋಗ್ತಾರಪ್ಪ. ನಟಿ ಹೋಂತೆ. ಅಂದ. ಹಾಂ, ಕೈಗೆ ಉಂಟು ಮುಲಿ ಬರ್ಪರೆ. ಅಪ್ಪಗೆ ಸಂಬಳ ಇದ್ದಿತ್ತು? ಹಾಂ. ನಟ್ಟಿ ಪೋನಾಗ. ಪೋನಗ 2 ಸೇರು ಅರಿ. 2 ಸೇರು ಅರಿ. ಅರಿ ಖಾಲಿ ದೋಸೆಕ್ಕು ಚಾಲಜ್ಜಿ ನುಪ್ಪುಲಜ್ಜಿ ದಾಲ್ ಇಲ್ಲಾಡು ಬರ್ತದು ಹುಂಡ ಕರಟ್ ಕರಟ್ ಹುಂಡ ನಿಲ್ಕೋಡು. ಇಲ್ಲ. ಆತ ಬಡಪತ್ತು ಇತ್ತು ಅದು. ಆಟ ಬಡ ಅಂದು ಸತ್ಯ ಮನ್ಪೆ ಒಂಜಿ ಆತ ಗುಜ್ಜದ ಕೈಪುಲ ಪೋಪುನ ಇಲ್ಲಾಡು ಹೊತ್ತು ಗಂಜಿದ ಕರಟ್ ಉಂಡ ಇಜ್ಜ ನಿಲ್ಕೋಡು. ಇಜ್ಜಿಂಡ. ಇಜ್ಜಿಂಡ ಅದು ಅಲ್ಪುನ ಪೋಪುನ ಅಂದಪ್ಪೆ ಉಂಡನ ಅದು ಅಯ್ಯೋ ನಿನ್ನ ಬಂಜಿ ಸೈರ್ ಒಪ್ಪುನ ಒಂಜಿ ಒಂಜಿ ಕರ is ಮಲ್ಲೊಂಜಿ ಕರಟ್ ತಿಲ್ಲಿಲ್ಲ ವಸನ್ ఆయన ತೋರ್ದು ಪಾಠ ಇಜ್ಜ ತಾತ ಅವು ಕೊರ್ಪು ಪರ್ರೆ ಪಾಪದಕ್ಲೆಗ್ ಮಾಮಿ ಲೇಟ್ ಮರ್ಮಲ್ ಇಜ್ಜ ಮಾಮಿ ಪಾಡುವಲ್ಲ ಇತ್ತೆ ಮಾಮಿಗೆ ಮರ್ಮಲೆ ತರಕ್ಕೆ ಸಮೇತ ಬಿಡ್ಬೋದು. ಈ ಅಂಜಿಂಜಿ ಪೋನ ಚಪ್ಪಾಲ್ ಕೂಡ ಪಾಡೋಡು ಶೂ. ಯಾ ಪಾಲೇಜಿ ಆನಿಂಚು ಲಂಚಿನಿ. ದಾ ಕಂತನ ಪೂರ ಇರ್ಪ ಅಂಚಿಂಚಿ ಪೋನ. ಕಾಂಜಿ ಪೋಪುನ ಕಂತನ ಭೂಮಿದಾಯಿ ಕಂತಾರ ಪೂಜೆ ಅದು ಪಾಡು ಜೋಲು ಉಂಟು. ಅಯ್ಯೋ ಅಯ್ಯೋ ಅಯ್ಯೋ. ಪಾಲೇಜಿ ದಾಯೆ ಅವರ ದೇವಸ್ಥಾನ ಹೊಂಟು ಏನ ಚಪ್ಪಲ್ ಹೊಂಟು ಕೆಲವು ಚಪ್ಪಲ್ ಕಲ್ ಬೇರೆ ಬರ್ಪೇರು. ಚಪ್ಪಲ್ ಕಲ್ ಬೇರೆ ಬರ್ಪೇರು ಕೆಲವು ದೇವಸ್ಥಾನ. ಚಪ್ಪಲ್ ಕಲ್ಲು ರೋಗದಾಕಲ್ನ ಕಾರ್ದ ಪಾಡ್ರೇನೆ ಬಲ್ಲಿ. ಅವು ಕಲ್ವ ಗೊತ್ತುಂಡ. ಹಾಂ, ಚಪ್ಪಲ್ ಕಂಡ್ರೆ ಅಲ್ಲಿ. ಇತ್ತೆ ಕೆಲವು ಕ್ರಾಕ್ಸ್ ಬರಬೈದು ಇಂಚ. Cracks. Cross. Cracks chappal Crocs. ಕುರಸಲ್ ಬಿಡ್ತಿ ಕರಸಲ್ ಬಿಡ್ತಿ ಇತ್ತೆ ಒಂಜಿ ಮನ್ಪೆ ಓ ಅಟ್ಟು ತರಸ ನಡ್ತಿರತ್ತ ಅವು ಪೊರ್ಲ ಒಂದು ಪೊರ್ಲ. ಒಂದು ಪೊರ್ಲು. ಮಣ್ಣಡು ಹುಟ್ಟಿನ ತಲಸೆ ಪೊರ್ಲು ಹಾಂ ಐಕ್ ನೀರು ಮೈಪುಜಿ ದಾಲಜ್ಜಿ ಅವು ಪೊರ್ಲ ಒಂದು ಪೊರ್ಲ ಕೆಲವು ಪೊರ್ಲು ಬರ್ಪುಂಡು ಅವು ಫುಲ್ಲು ತುಳಸಿ. ತುಳಸಿ ಅತ್ತೆ. ಅವು ಮಣ್ಣಡೆ ಹುಟ್ಟುನು ದುಂಬ ಮಣ್ಣದ ತುಳಸಿ ಇತ್ತು ಮಣ್ಣದ ಅಡ್ಡ ಅವು ಇಟ್ಟ ಅವು ಅಜ್ಜ ಅದು ಬರ್ತದೆ. ಅದೇ. ಐಟು ವರಪು ಜಾದು. ತುಳಸಿಗಳು ಆತು ಪವಿತ್ರ ಉಂಟದೆ ದೊಡ್ಡ. ತುಳಸಿ ರಜಾ ಹಾಕ್ನಕ್ ಮುಟ್ರೆ ಅವು ತಿಮ್ಮಪ್ಪ ದೇವಿಯರ್ನ ಬರ್ತಾವ ಕಣ್ಣು ಮಕ್ಕಳೇ ಐಟು ಮುತ್ತೇಸಿ. ಅದೇ ಕಾಣಲಾಕದ ಕೊಂಜಿ ಚೊಂಬು ನೀರು ಮೈತದೆ. ಐಟು ಕಾಂಡಲಾಕದ ಒಂಚೂರು ನೀರು ಮೈತದ ಎಂಕಲ್ನ ಮುತ್ತೇಸಿ ಐಟು ಉಂಟು. ಮತ್ತೆ ದೊಡ್ಡ. ಹಾಂ, ಮುಖ ಮದ್ಮೆ ಇಂಚ ಪೂಜೆ ಪರಿಂಚಿ ಅಂಚಿನ ಜೋಕುಲು ಮಾತ್ರ ಪೂಜೆ ಪರಿಂಚಿ ಎಂಕುಲು ದೆಪ್ಪಲಿ. ಅದು ಪೂರ ಉಂಡು ಅತ್ತೆ. ಇತ್ತದಾಗ್ಲೇ ಗೊತ್ತುಂಡ ಪೂರ. ಇತ್ತದಾಗ್ಲೇ ಗೊತ್ತುಂಡ ಪೂರ. ಅಕಲ್ಲ ಕಲ್ಪ ಅವಡು. ಶೀತ ಮುರಂದಿಂಚ ತೆಮ್ಮ ಜ್ವರ ಶೀತ ಮಾತ್ರ ಒಟ್ಟಿಗೆ ಹೋಯ್ತು. ಕಿರ್ಮಣ ಕಿಚಿ ಕಿಚಿ ಆಪುಂಡು. ಎಂಕುಲು ಅಂಚಿನ ಅಂದು ದಾಲ ಮರ್ದುಂಡ ಐಕ್ ಈರ್ನ. ತಿಂದು ತುಂಬ ತಪ್ಪು ಸುಣ್ಣ ಅತ್ತು ಪೂಜೆ ಅಂದ. ಇತ್ತೆ ಉಂಡುಂಡತ್ತ ಚಿನ ಕೊರ್ಪೆಡತ್ತ. ಅಮೃತಾಂಜನ. ಅಮೃತಾಂಜನ. ವಿಕ್ಸ್. ಮೆಡಿಮಿಸ್. ಮೆಡಿಮಿಸ್. ಮೆಡಿಮಿಸ್ ಅವು ಇದು ಪೋಸ್ತದ ಮೆಡಿಮಿಸ್. ಮೆಡಿಮಿಸ್ ಕೊರ್ಪುಜಾರ. ಮೆಡಿಮಿಸ್. ಮೆಡಿಕಲ್ ತಿಕ್ಕುನ ಮಾತ್ರ. ಅದೇ. ಅವೇ. ಓಕೆ ಇರ್ನ ಪುಲ್ಲಿ ಅಂಚ ಜನ. ಜನ ಇಟ್ಟೆ. ಆಂಡ. ಎಡ್ಡೆನೆ. ಅಲ್ಪ ಅಲ್ಪ ಕುಲ್ಲದವರೆಗೆಲ್ಲ ವೀಡಿಯೋ ಯಾನ ಈ ಮತ್ತೆ ನೆನಪೆ ನಮ್ಮ ಎಡ್ಡೆ ಅಂದ್ರೆ ಊರು ಎಡ್ಡೆ. ಒಂದು. ಅವ ಅಂದತ್ತ. ನಮ್ಮ ಎಡ್ಡೆ ಅಂದ್ರೆ ಊರು ಎಡ್ಡೆ. ಒರಿ ಕಡ್ಪರ ಬರ್ಪಿ ಒರಿ ಹಾಕರ ಬರ್ಪಿ ನೀರಾಗಾರ ಮುಟ್ಟ ಹಾಂ ಮೂಲೆಟ್ ಹಕ್ಕ ಪಕ್ಕ ಇತ್ತಿನ ಹಾಕ್ಲಿರಿ ಒರಿ ಏನು ಕಟ್ತಂಡ ಆಯಕ್ ಪನ್ನಾರ ಪೋಡ್ಗೆ ಹಾಕೋಡು ಪುಟ್ಟ ಮುಟ್ಟ ಮುಟ್ಟಪ್ಪುಂಡತ್ತ ಆಯಕ್ ಪನ್ನಾರ ಪೋಡ್ಗೆ ಹಾಕೋಡು ಆಯ್ ದಾದ ಅನ್ಪೇನು ಇಂಬಿ ದಾದ ಅನ್ಪೇನು ಪೋಪುನ ನೀರಾಗಾರ ಇಟ್ಟಿಕೇನು ಅವು ದಾನೆ ಆಯಿ ಎಂಚಿನ ಆಯಿಂದ ಆಡಿ ವಿಚಾರ. ಅದೇ ದೊಡ್ಡ ಈ ದುಂಬು ಚಾಡಿ ಊರ ಇಜ್ಜಂಡ ನೆರೆ ಕರೆ ಬರ ಪತ್ತದ ಊರ ಬಾಡ್ನ ಒಕ ಪತ್ತಾನ ಇತ್ತೆಜ್ಜ ಇತ್ತೆ ಜಾಸ್ತಿ ಆತು ಕಮ್ಮಿ. ಇತ್ತೆಲ್ಲ ಇತ್ತೆ ಜಾಸ್ತಿ ಮಚ್ಚರ ಏ ನೆರೆ ಕರೆ ತುಲತ್ತಲ ಏ ಬಣ್ಣಲ ಉಂಟು. ಅದೇ ಹಾಂ ಚಾತಲ್ಲ ಓಲಿ ಇಂಚ ಬರ್ತಲ್ಲ. ಎಡ್ದ ಲಾಭ ಚಕ್ಲಿ. ಲಾಭಜ್ಜಿ ಒಚ್ಚಿ ಲಾಭ ಓಲಚ್ಚಿ ಮಾಮಿ ಮರ್ಮಲೇನು ಅಪ್ಪೆ ಬಲ್ಲೆಲೇನು ಗಂಡನು ಬಿಡೋದಿನ ಪತ್ತವನ್ನ ಇತ್ತೆಲ್ಲ ಉಂಟು. ಅದೇ ಉಂಡು ಅವು ಕೇನೆ ಏರ್ ಗೊತ್ತ ಅಂಜು ಮಂಗೆ ಕೇನು ಆಯ ಆಯ್ನ ವಿಚಾರ ಮಾಡ್ಬೋದು ಅವು ಒಲ್ಪ ಉಂಟು ದಾನೆ ಓಕೆ. ಆಯ ಮನೆ ಇಟ್ಟಿತ್ತಿನ ಮಂಗೆಗೇನು ಹಾಂ ಆಯ್ಕೇನೆ. ನಾದ ಒಕ್ಕಡಿ. ಅನ್ನದೇ. ನಂಜಿ ಮಚ್ಚರ ಅಹಂಕಾರ ಬರೀ ಏತು ದಿನ. ಅವು ಎತ್ತಿದ ದಾಲಜ್ಜಿ ನುಪ್ಪನ್ ಮಾತಾಡ ಅನ್ನದೇ ಓ ಅವಳು ಇಂಚಿನ ಹಾಡಿಗೆತ್ತ. ಹಾ. ಓ ಆಡ ಪಾತಿರ್ವಲ್ಲ ಅಲ್ಲೇ. ಮದುವೆ ಆನ ಮಗಳ ಆನೊಟ್ಟಿಗೆ ಬಲ್ತಲ್ಗೆ. ಆ ಆನ ಮಗಳ ಆನೊಟ್ಟಿಗೆ ಬಲ್ತಲ್ಗೆ. ಬಲ್ತೆ. ಅಂಚ ಅತ್ತ ಅಂಚಿನ ಬುರ ಕೆಲವು. ಆಲ್ ಬಲ್ಪುನ ಎಂಚ ಗೊತ್ತಲ್ಲ ಆಲ್ ಬಲ್ತಾಳ ಅಲ್ಲ ಸೊಂಟ ಬಲ್ಲಿಡು ದುಂಬೆ ಪೂರ ಬಲ್ತ್ ದೀಪುನು. ಅದೇ. ಪೂರ ಈ ಅಲ್ಪ ಬಲ್ಲ ರಿಕ್ಷಾನಲ್ಲಿ ಬರ್ತು ಓ ಪೋಯಿ ಇಂತ ರಟ್ಟಟ ಸೊಂಟ ಬಲ್ಲು. ಅದೇ ದೊಡ್ಡ. ಆ? ಇರ್ನ ಅಪ್ಪಗ ಮದ್ಮೆ ಬುರ. ಎಂಕಲ ಮದ್ಮೆನಾ? ಅಂದು. ಎಂಕಲ ಜಾಲಿಯಾ? ಮದ್ಮೆ ಎಂಕಲ ಮದ್ಮೆ ತುಳಸಿ ಕಟ್ಟದಲ್ಪನೆ ಗೌರ ಹೆಸರು ದಾರೆ. ಹಾ. ಹಾಂ. ಅಂದ. ಹಾಂ ಇತ್ತೆ ಎಂಗೇಜ್ಮೆಂಟ್ ಉಂಡತ್ತ ನಿಶ್ಚಯ. ಇಷ್ಟ. ಕಿತ್ತೆ ಕೋರಿ ಮೀನು ಮದುರೆಂಗಿ ಜನ ಅವಂಡ ಒಣಸ ಬರ್ಪುಜಿ. ದುಂಬು. ದೊಮ್ಮೆ ಖಾಲಿ ಒಂಜಿ ಲೋಟ ಪಾಯಸ ಎನ್ನ ಮದ್ಮೆ. ಹಾ. ಹಾಂ ದಾಲ ಇತ್ತಿಜ್ಜಿ. ಆತ. ಹಾಂ ಅಂಚ ದುಂಬು. ಈರ್ನ ತೂದಾತಿನ ಹತ್ತು ಈರ್ ದುಂಬೆ ತೂತಾರ. ಏನು ಯಾರು ಪದ್ಯ ಜೀವನಕ್ಕೆ ದುಂಬೆ ಐತೆ. ಅಂಚ ಅತ್ತಿ. ಹಾ. ಪಂಡ ಅರೇಂಜಿದ್ ಮದ್ಮೇನ ಹತ್ತು ನಿಕುಲ್ ನಿಕುಲು. ಯಾರು ಸಂಬಂಧ ಆಯ್ತದೆ. ಲವ್ವ. ಲವ್ ಅದು. ಅಲ್ಲ. ಅಟ್ಟ ಬೆದ್ದಿರ ಸ್ವಲ್ಪ ನೆಟ ಕೀದಿ ಇಟ್ಟು ಪೂರ. ಅಲ್ಲ. ಹಾಂ. ಜಾಲಿ ಅರ್ಣ ಉದರ್ದಾದ ಅರ್ಣ. ಹಾಂ. ಅರ್ಣ ಉದರ್ದಾದ. ಆರೋಗ್ಯ ದೊಡ್ಡ ಸೆಟ್ರು. ಹಾ? ದೊಡ್ಡ ಸೆಟ್ರು. ದೊಡ್ಡಣ್ಣ ಸೆಟ್ರು ಅಂದ. ದೊಡ್ಡ ಸೆಟ್ರು. ಹಾ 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 ಹಾ. ಕಣ್ಣನ ಪುದಾರ್ ಪಡ್ಡ ದಾದಪ್ಪಡು. ಅಂದ್ ಅವು ಕೆಲವರು ಪನ್ಪೇರು ಕಣ್ಣನ್. ಪಂಚತಿ ಆತ ಬ್ಯಾಂಕ್ ಪೋಪ ಅಮ್ಮ ನಿಮ್ಮ ಗಂಡನ ಹೆಸರು ಅಂತದು ಕೇಳ್ಬೇರೆ. ಓ ಆಯನ ಅನ್ಪುನ ಏರು ಅದು. ಬಕ ಇತ್ತದಕ್ಕೂ ಕೆಲವು ಕಲ್ತಿನಕುಲು ಕಣ್ಣನ್ನ ಉದರ ಸುಂದರ ಅಂಡ. ಹಾ. ಇಂಗ್ಲಿಷ್ ಬ್ಯೂಟಿಫುಲ್ ಪನ್ಪೇರು. ಅಂದು. ಸುಂದರ ಎಂದು. ಅಂದು. ಅಂಚಿನ ಬರ ಕೆಲವು ಉಪ್ಪು ಕಣ್ಣನ- ಅಂಡ್ ಈರ್ ಪನ್ಪುನು ಇತ್ತ ಕಣ್ಣನ್ನ ಬುದರ ಪನ್ನೊಂದೇ ಬರ್ಚ. ದಾನೆ ಹೊಂಟ ಕಂಡನಿಗೆ ಎಂಚ ಗೊತ್ತದ ಪಟ್ಟಿಂಗ್ ಎದ್ದು ಬನರ ಬಲ್ಲಿ. ನಾಯ್ದವಾಗಿ. ದಾಯ್ದವಾಗಿ ಪನರ ಅಲ್ಲಿ. ಅದೇ. ಆಯ್ ಬೋಡ ಸಾಹಿತ್ಯನ ಬರ್ತಿದ್ದೆ ಬನರ ಅಲ್ಲಿ. ಹ್ಮ್. ಆಯ್ ಸಾಹಿತ್ಯನ ಲಾಭ ಹಂಚಿರು. ಓಕೆ. ಅತ್ತ ಯಾವ. ಎಂಚಿತ್ತು ಲವ್ ಇರ್ನ ಅಪಗದ ಪಳ್ಳೆ ತೊಟ್ಟೆ ಇಂಕ್ ಸತ್ಯ. ದಾದದ. ಅತ್ತೆ ಅಪಗದ. ಬೊಕ್ಕ. ಪೂಪುರ ಕೊರ್ಪಿನ ಇತ್ತನ. ಆ ಗುಲಾಬಿ ಪುರ ಕೊರ್ಪಿನ ಇತ್ತನ ಲವ್ ಅಪಗದ. ಏ ಅಪ್ಪ ಪರ್ಪುನ ಇತ್ತಿಚ್ಚಿ. ಪರ್ಪಿನ ಅತ್ತಿ ಗುಲಾಬಿ ಕೊರ್ಪಿನ ಇತ್ತನ ಅಂದು. ಇರ್ತದೆ ಒಂಜಿ ಫೋನ್ ಒಂದು ಸಂತೆ ಒಂಜಿ ಮಲ್ಲಿಗೆ. ಹಾ. ಹಾಂ ಏಯ್ದ. ಚಾಕ್ಲೇಟ್. ಚಾಕ್ಲೇಟ್ಲಿ ಯಾನ ಬೆಂದ್ರೆ ದುಮ್ಮ ಪೇರು ಊಜಿನ ಎತ್ತನತ್ತ. ಅಂದ. ಪೇರು ಊಜಿಜ ಯಾನ ಬೆಂದ್ರೆ ಅಲ್ಕೊಲ್ಲ ಅವನು. ಹಾ. ಆರೇನು ಉಲಾಯಿಗೊಲ್ಲ ಅವನು. ಹಾ. ಕಂಡ ನಾನು. ಹಾ ಹಾ. ಹಾಂ ಪೇರು ಪೂಜಿನ ಗಾಡಿ ಡಿಬ್ಬನ ಹೋಟ. ಅಂದ. ಹಾಂ. ಅಪ್ಪ ಕವರ್ ಕೊಡುದ ತೊಂದ್ರೆ ಇತ್ತನ ಇತ್ತದಲಕ. ಕಾರ್ ಕೊಟ್ಬಿಡಿ. ಆತ ಇರ್ನ ಕೇತು ಕೂಡುದು ಅಪ್ಪಗ. ಎಣ್ಣೆಗೆ ಬೋರ್ದು ಸುಮಾರು. ಏತು ಕೂಡುದು ಉಪ್ಪು. ಎಂಕೆ ಗೊತ್ತು. ಅಪ್ಪ 100 ರೂಪಾಯಿ ಅವು ಇಜ್ಜ ಅಣ್ಣ ಅಂದೆ. ಚೋಟ ಸಿಗಿ ಪೇರು ಪೋಪೇರು ಬಡವೇ ಇರ್ತ 10 ರೂಪಾಯಿ ಅವು ಅಪ್ಪಗ ಭಾರಿ ಬಂಗಾರ್ತ. ಅದೇ. ಪೂಜೆ ಬದ್ಮಲೆ ಸೀರೆ ಪರ್ನೆ ಭಾರಿ ಬಂಗ. ಅದು ದೊಡ್ಡ. ಇತ್ತೆ ಒಂದು ಮ್ಯಾಚ್ ಆಡದಿ. ಹ್ಮ್. ಪಡಿಯರ. ರಾಕೆ ಮ್ಯಾಚ್ ಆಯ್ತು ನಾನು ದಿಂದು ಇಜ್ಜಿ ಮದ್ಮೇನೆ ಇಜ್ಜಿ. ಪಡಿಯ. ಹ್ಮ್. ಮ್ಯಾಚ್ ಇಚ್ಚೋಡು ಇದಕ್ಕೆತ್ತು ಏತು ಬರಿಯಾರ ಆಯ್ಕು 10,000. ಅಂಡ ಇರ್ ದಾಲ ಬಲ್ಲೆ ದೊಡ್ಡ ಇರ್ನ ದುಂಬುದ ಸೀರೆ ಇಡ್ತಿ ಇತ್ತದ ಟೀ ಶರ್ಟ್ ಆವಡ ಅತ್ತನ ಈ ಪರಿದಿನ ಅತ್ತನ ಅಂಡ ಸೊಂಟದ ಅಲ್ಪ ಅವರು ಇತ್ತಿನನೆ ಪೊರ್ಲು. ಹ್ಞೂ. ಆತ. ಅಂದು. ಹೆಂಗೆ ಅಂದು. ಪೊರ್ಲು ಬಹು ಪೊರ್ಲು ಸೀರೆ ಬಿಟ್ಟನ. ಬಹು ಪೊರ್ಲು ಸೀರೆ ಪೊರ್ಲ ಅತ್ತ ಟೀ ಶರ್ಟ್ ಪೊರ್ಲ. ಒಂದು ಸೀರೆ ಪೊರ್ಲು. ಅಂದ. ನೀವು ಪ್ಯಾಂಟ್ ಪಾಡುವಾರು. ಹ್ಮ್. ಹಾಂ ಬೊಕ್ಕ ಅಂಜೆ ಒಂಜಿ ಉಂಡುದು ತೊಂದು ಐಟೆಂಡ್ ಅಟ್ಟ ಪೋಪೇರು ಪೊಂಜೆಗೆ ಹಾಪುಣ. ಅದೇ. ನೈಟಿ ಇತ್ತೆ ಚೂಡಿದಾರ. T shirt. T shirt. ಹಾ? ಇಚ್ಚಿನ. ಟೀ ಶರ್ಟ್. ಅವು ಬತ್ತ ಬರ್ಪುಜಿ. She shirt T shirt. T shirt. T shirt. T shirt. ಅವ್ ನಾಯಿ ಹೇರ್ನ ಇಲ್ಲ. ಅವು ನಾಯಿ. ನಾಯಿದ ಆತ್ ನಿಯತ್ತದ ದೊಡ್ಡ. ನಾಯಿಗೆ ಒಂಜಿ ನುಪ್ಪಣ್ಣ ಗುರ್ತಾವತ್ತನು. ಅದೇ. ಓ ಓಲೇ ಪೋಯಿ ಇದು ಒಂಜಿ ತಿಂಡದಕ್ಕ ಐಕ್ ನಿನ್ನ ಗುರ್ತಾವತ್ತನು. ನಾಯಿ ನಾಯಿ ಗೊತ್ತುಂಟು. ನರಮಣಿ ಅರಮನೆ ಈ ಒಂಜಿ ಕ್ವಾರ್ಟರ್ ಒಂಜಿ ಒಂಜಿ ಬಿಯರ್ ಉಂಟತ್ತ, ಒಂಜಿ ಕುಪ್ಪಿ ಬಿಯರ್ ಕಂತ್ಕೋರು. ಕಂತ್ಕೋರಿ ಬಿಟ್ಟು ಒಂಜಿ ಬಿಯರ್ ಕೊರಿಯಯ್ಯ ಪರಿಗೆ ಕೊರಿಜೇಡ ಐದಾಳು ಕೊಡ್ತಿದ್ದೆ ಚ ಅದೇ ಕೊರಂಡ ಇಟ್ಟೆ ಕೊಜ್ಜಿರಯ್ಯ ಪಂಚಾಯತ್ ಅದೇ ಕೊರ್ದು ಏಟು ಏಟು ನೋಡಿ. ಇರಡ ಉಂಡ ಇರನ ಬಿರೋಡಿ ಏತು ಜನ ಬರ್ಪೇರ. ಒಬ್ಬ ನಾಯಿದಲ್ಲ ಬರ್ಪೆ. ಅದೇ ಅವು ಅಲ್ಲಿ ಕುಟ್ಕೊಂಡಲ್ಲೇ ಅವನು ಬಡ್ಸಿ ಅಯ್ಯ ಆ ಎನ್ನ ಕುಟ್ಕೊಂಡಾಲ ಪಿರ ಬೋದಾಂಡ ಅತಿ ಅಂಚಿನ ಕಾಲಘಟ್ಟ ದೊಡ್ಡ ಇತ್ತೆ ದಾಲಂಚಿನ ಎರಲ ಬರ್ಪಿಚ್ಚಿ ಮುಖ್ಯ ಅಂದ ಅಲ್ಲ ಕುಲ್ಗ ಜಗಲಡಿಗಳು ಕೊಲೆ ಅದೇ ಬುದಾರದ ಅದೇ ದೊಡ್ಡ ನಾಯಿ ಬುದಾರ್ ಪಿಂಕ್ ಪಿಂಕಿ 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 ದೊಡ್ಡನ ಫುಲ್ ಬುದಾರದ ಅದ ಎನ್ನ ರಾಕಿಸ್ಟ್ ಇರ್ನ ಫುಲ್ ಬುದಾರದ ಅದಿ ಎನ್ನ ಫುಲ್ ಬುದಾರ ಉಬ್ಬೆ ಕಮಾಲಾನೆ ಕಮಲ. ಹ್ಮ್ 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 ತಕ್ಕ ಈ ರಡ್ಡು ಬುದಾರ ಎಂಚನೆ. ಮತ್ತೆ ಇರಂಜಿ ಇರ್ನ ಮೋನೆ ಕೊಂಚ ಐಶ್ವರ್ಯ ರೀತಿನ ಪೊರ್ಲಾತ್. ಮೋಲ್ ಪೊರ್ಲತ್ತ ಇರ್ ಉಂದತ್ತು ಉಂದು ನಾಯಿ ಪೊರ್ಲು ಅದೇ ದೊಡ್ಡ ಇತ್ತೆ ಇತ್ತೆ ಪೂರ ನಂಗೆ ಫಾಸ್ಟ್ ಫುಡ್ ಅವು ಪ್ರತಿಕೊಂಡು ಅವೆ ಕಡೆ ಪನ್ಲಗ noodles fried rice ಅಪ್ಪಗ ತೊಜಂಕ್ ಅವು ಪೂರ ಎಂಜಿನ ಬರೀತನ ಅಪ್ಪಗ ತೊಜಂಕ್ ಕನಪನು ಕನತು ಅಂತ ಬಾಡ ದಿಪ್ಪನು ಬಾಡದಿ ಬೆಯ್ಯ ದಿಪ್ಪನು ಬೆಯ್ಯದಿದ್ದು ಮುಂಚೆ ಪತ್ತ ಅರಿ ಅರಿ ಉಂಟತ್ತ ಅಯ್ಯ ಪೊತ್ತದು ಅದು ñಕ್ಕ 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 ಗುದ್ದುದು ಪೊಡಿ ಮಾಡ್ತದೆ ಇಪ್ಪ ಪಿರಾವನು ತೊಜಂಕ್ ತೊಜಂಕ್ ತಿಂದಿನಿ ಆಸ್ತಿ ಜೊತೊಂದಿಗೆ ಹಾಂ ತೇವ್ರಿಂದನೇ ಆಸ್ತಿ ಮಾರ್ದು ಹೀಗೆ ಅವು ಬಂಜೂರಿ ತೇವು ಹಾಂ ಬಂಜೂರಿ ಅತ್ತ ಇತ್ತೆ ತೊಜಂಕ್ ಆಪು ಇತ್ತೆಗೆ ಉಂದಾಪುನ ಹೆಂಚಿನ ಗ್ಯಾಸಿಟ್ ಗ್ಯಾಸಿಟ್ ಅತ್ತು ಇತ್ತೆ ವಾತ ಸುರುವಾಪು. ಮತ್ತೆ ಹಾಂ ತೊಜಂಕ್ ಇತ್ತೆಲ್ಲ ತಿನ್ಪಿದೇರು ಆಯ್ತು ಬಿತ್ತು ಕಾಪಿ ಕಾಪಿ ಇದನ್ನು ಅಂತ ಪೊಡಿ ಮಲ್ತದು ಕಾಪಿ ಇತ್ತೆ ಜೋಕುಲಿಗೆ ಎಲ್ಲ ಜೋಕುಲಿಗೆ ಆಸ್ಪತ್ರೆ ಮದ್ದು ದುಂಬೂರು ಇಲ್ಲಡೈತೆ ಮರ್ದು ದೊಡ್ಡ ಬೊಕಂಚಿನ ಆ ತಪ್ಪು ಈ ತಪ್ಪು ಆ ತಪ್ಪು ಈ ತಪ್ಪು ಕೊಡ್ಪಿದ್ದೀರಿ ಇತ್ತೆ ಆಪುಜಿ ಮಗ ಆಗೋದು. ಅದೇ ಇತ್ತದ ಫುಡ್ ಅಂಚ ಉಂಡ ಅಂದತೆ. ಓ ಒಂಜಿ ಪೆದ್ದುನಾಂಡ ಪತ್ತನಾಂಡ ಆ ಡೇಟು ಈ ಡೇಟು ನಿತಿಚ್ಚಿ ದುಂಬು ಎಂಕನ ಕಾಲೋಡು ಇತ್ತೆ ಪೋಜಿಡ ಸಾಧ್ಯ ನಿಚ್ಚಿ. ಅದೇ ನಾನು ಏಳು ಪೆದ್ದುನ ಇಲ್ಲಡೆ ಇದ್ದೆ. ಮತ್ತೆ ದೊಡ್ಡ ದಿವನರ ಪುಣ್ಯಜ್ಜಿ ಇಲ್ಲಾಡಿ ಹಾಂ ಓ ಅಪ್ಪ ಏರು ಅಪ್ಪಂಗೆ ಇಂಜಿನ ಗೊತ್ತುಂಟ ಮಣ್ಪುದ ಬಲ್ಲು ಮಣ್ಪುದ ನಾವು ಪಕ್ಕಾಸು ಉಂಟತ್ತ ಆ ಪಕ್ಕಾಸು ಕುಂಟು ಬರೋ ಸೊಂದನು ನಾನು ಒಯ್ತು ಫಸ ನೋಡು ಶಕ್ತಿ ಬರು ಬಾಲ ತಿಟ್ಟು ಬರೋಡತ್ತ ಮತ್ತೆ ಅವು ಆಯ್ತು ಶಕ್ತಿ ಬರು ದುಂಬದ ಹಾಲು ಹಾಂ ದುಂಬು ಬಾಲ ತಿಟ್ಬಿಟ್ಟು ಪಾಲೆ ಪಾಲೆ ಐತೆ ಪಾಲೆ ಹಿಡಿಯಪ್ಪು ಒಕ್ಕ ಒಕ್ಕ ತಕ್ಕಾಣ ಮುಂಡೆ ಹೋದವ ಪಜೆ ಮುಂಡೆ ಪೇರ ಅವು ತಕ್ಕಾಣ ಇತ್ತೆ ಒಟ್ಟ ಪ್ಲಾಸ್ಟಿಕ್ ಪ್ಲಾಸ್ಟಿಕ್ ಹಿಡಿಜಪ್ಪ ಅತ್ತೆ ಬೊಕ್ಕ ದುಂಬು ಮರತ ತೊಟ್ಲು ಇಲ್ಲಾಡು ಉಂಟು ದೇವದ ಇಲ್ಲಾಡು ಉಂಟು ಮರತ ತೊಟ್ಲು ಪೂರ ಜೋಕುಲ ಜೇದಿ ನೈತೆ ಮರತ ತೊಟ್ಲು ಅನಿದ ಕಾಲಘಟ್ಟ ಅಂಚೆ ಇತ್ತು ಅಂದು ಬಂಗ ಆ ಉಡೇಡು ಅಂತ ಪೆಲ್ತಾರ್ ಬಣ್ಣ ಮಣ್ಣು ಬರಪ್ಪುನ್ ಪಾಣು ಅಂಗತ ಆಯ್ತು ಪೊತ್ತು ತಿನ್ಪುನು ಇತ್ತೆ ಗ್ಯಾಸ್ ಇಟ್ಟು ಆಪುಜಿ ಎಂಕೆ ಆಪುಜಿ ಪೇನೆ ಇತ್ತೆ ಫುಡ್ ಅಂಚೆ ದುಂಬೊಂದು ತಂಜನ್ ತೇಲಿ ಏಟು ಪರ್ಮಲ ಇತ್ತೆ ಉಂಡ ಗಂಜ ತೇಲಿ ಪರ್ಮಲ ಉಂಡ ಈ ಪರ್ತಾರ ಉಪ್ಪು ಬಾರ್ದು ಬರ ಪರ್ಪು ಅತ್ತ ಇವರ ಉಪ್ಪು ಬಾರ್ದು ಅಡಿ ಇತ್ತ ತೆಲಿ ಬಾರಿಗೆ ತೂಲ ಪರ್ಮಲ ಉಂಟ ತೂಲ ಕಜಾರಿತ ಇಜ್ಜಾತ ದುಮ್ಮದ ತೆಲಿ ಬಾರಿ ದಪ್ಪ ತೆಲಿ ದಪ್ಪಲ ಪರ್ಮಲ ಚಕ್ಕು ದಾಯ ಎತ್ತಿನವ ಒಡಿ ಕೈ ತೋರ್ತೊಡ್ಸಿ ಏ ಒಡಿ ಅಡೆ ಬಲೆ ಪುಯ್ ಒಡಿ ಅಡೆ ಬಲೆ ಚಕ್ಕು ನಿಕ್ಕ ದಾಯಿ ಜಾರ್ ಪರ್ಮೆ ಬಲೆ ಮೂರು ಕುಲ್ಲುಲೆ ಮೂರು ಕುಲ್ಲೆ ಏಪಾಲ ಕುಲ್ಲು ಅವು ಒಂದು ಪತ್ತು ಮುಳ್ಳು ಏನು ಮುಳ್ಳು ಕುಂಟು ಪತ್ತುಂಟು ಕುಲ್ಲೆ ಬಲೆ ನಾನು ಅವಲೇ ಕುಲ್ಲು ಹೋಲು ಅటు ಸೋಂಗು ಬರ್ತದ್ಯಾ ಬಲೆ ಬಲೆ ಮಿತ್ತೆ ಹೋಲು ಹೋಲು ಕುಲ್ಲು ಪೋಕ್ಕಲು ಕುಳ್ಳುನ್ಗೆ ಹೆಚ್ಚಿನ ಕೊಯ್ ಪಲ್ಲ ಗುಂದಿಯರ್ ಕೈ ತಾಲ್ ಬಲ್ದೀನಿ ಏನ ಪುಲ್ಲಿ ಸಿದ್ದು ಸಿದ್ದು ಈಲ ಸಿದ್ದು ಪುಲ್ಲಿ ಸಿದ್ದು ಬಂದೆ ಮರ್ಯಾದೆ ಆಲ ಕೊರೆ ಪುಲ್ಲಿ. ಹಾ ಸಿದ್ದುನ ಫುಲ್ ಬುದಾರ್ದ ಅದ ಅವು ಬರ್ಪುಜೆ ಮಾರಾಯ. ಎಂಜಿನ? ಯಾನೆ ಪಂದು ಕೋರಿನ ತಿರುಗಿ. ಎಂಚ? ಹಾ, ಎಂಚ ಬಲ್ಲೆ? ಈ ಬರಿಗೆ. ಎಂಚ? ಎಂಚಿನ? ಮದದ್ ಬೋತುನ. ಏನ? ದಾದಾನ ಪಂದು ಕೊರ್ತೆ. ಹಾಂ, ಪನಿಗೆ. ದಾದ ಪನ್ನೆ, ಸುಜೇಶ್. ಎಂಜಿನ? ಸುಜೇಶ್. ಪನ್ಲಗೆ. ಹಾಂ. ಸುಜೇಶ್. ಯೇಶ್. ಸುಜೇಶ್. ಯೇಶ್. ಹಾ. ಇಂಚ. ಸುಜೇಶ್. ಯಶ್. ಹ್ಮ್. ಬೊಕ್ಕಂಚಿನ. ಅಂಡ ಈರ್ಲೆ ಪುನವು ಆಯ್ತೆ ಸಿದ್ದು. ನಾನು ಯಾ ಸಿದ್ದುಂದಲೇ. ಅದೇ ಸುಜೇಶ್, ನಮಸ್ಕಾರ ಸುಜೇಶ್. ನಿನ್ನ ಉದಾರಿ. ಎನ್ನ ದಾದ ವಾಲ್ನೆ ಮುರಾನಿ ಬಾತ್ ಪಾತೆರ್ನ ತೋರಿ ಇರಿ. ಅವು ಎಂಕ್ ನೆನ್ಪಾ ಪೂಜೆ ಮಾರ ಉಂಜೆಂಚಿನ. ಹೌದು, ತಕ್ಕೊಚ್ಚಿ. ಕಮಲ ಬರಿ ಅತ್ತ ಉಂಟು. ಎನ್ನ ಮಧು. ಮಧು ಆಯನ. ಆನ ವಿನಯ್. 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 ಆವ. ವಿನಯ್ ಮೂಡ್ಸಡ್ಡೆ. ಹಾಂ, ನಿನ್ನ ಅರ್ಚ. ಎನ್ನ ಮಧುರಾಜ್ ಗುರುಪುರ. ಹಾಂ, ಗುರುಪುರ ಮಿಶಿ. ಕೈಕಮದಂಚಿ. ಕೈಗೆ ಮೊದಲ್ಪ ಪೆರ್ರಾಗು ಸಣ್ಣಗೆ. ಅಂದಂದು ಪೆರ್ರ ಬಲವಂಡಿನವರು ಉಂಡತೆ. ಪೋಪಾಲ ಅದಿರಲ್ಲ ಅದೇ. ಅತ್ತ ಆಡೆ ನೇಮ ನೇಮದ ಬಾಬೋಪ. ಪೋಪಾಲ. ಹ್ಮ್, ಬಾರಿ ಕಾರ್ಣಿಕದ ಜಾಗೆ ಐತೆ ಪೆರ್ರ. ಹಾಂ. ಬಾರಿ ಕಾರ್ಣಿಕದ ಜಾಗೆ ಐತೆ ಪೆರ್ರ ಬಲವಂಡಿ. ಅವು ಮುಕ್ಕಲ್ಲಿ ಉಂಟು ಇತ್ತ ಎಂಕಲ್ನ ಕೊಟ್ಟು ಮಾರೆ. ಅಂದ. ದುಂಬೋರಿ ಇತ್ತೇರು ಆಯನ ತಮ್ಮಲೆ ಆ ತೀರಿ ತಾಯಿ ಮುಕ್ಕಲ್ಲಿ ಎಂಕಲ್ನ ಕುಟುಂಬ. ಅದೇ ತುಲೆ ಕಮಲ ದೊಡ್ಡನ ಈತ ಆ ಪರಿಚಯ ಮಂದಿನಾರ್ ಇಡೀ ಲೋಕೋಗು ಅವರ್ನ ಪುಲ್ಲಿ ಸಿದ್ದು ಅನ್ನೆ ಪಣ ದೊಡ್ಡ ಲೆಪುಣು ಸಿದ್ದು ಅರ್ನ ಬುದರ್ ಸುಜೇಶ್. ಸುಜೇಶ್ ಅಣ್ಣ, ಆ, ಭಾರಿ ಖುಷಿ ಎಂಕುಲು, ಭಾರಿ ಆದ ದಿನ ದಿಂಚ ಎಂಕುಲು ಕಾತೊಂದಿತ್ತ. ಇತ್ತೆ ಅವು ಅಂದೆ. ಎಂಚಿನ ದೊಡ್ಡ? ನಿಕುಲು ಬಜೀ ಬಂದಿಡು ಪಾತೇರು ವರತ. ಅದು ಬೊಕ್ಕ ಉಂಡು ಕೊಟ್ಟಿಗೆ ಏನು ಟೊಮೆಟೊ ಸಾರು ಎಂಜಿನ ಉಂಟು. ಸೊ ಕೋರಿ ಬಂತನಲ್ಲ ಓದ್ತೇರತ. ಬರುವೈನಿ. ಏದು ಗಂಟೆ ಬೋಡಿ ಕೋರಿಗೆ ಪಂತಾರ ಇದು? 10 ರೂಪಾಯಿ. ಏನದು ಸುಕ್ಕ ಅನ್ಪಾರ್ನ? ಸುಕ್ಕ ಆಗ್ತದೆ, ನುಪ್ಪು ಕಬಿಡಿತ ಅಕ್ಕಲ ಏಪ ಬರ್ತಾರೆ ಮಟ್ಟ ಮಲ್ಪೋಲೆ. ಅದೇ ದೊಡ್ಡ ಇರ್ ಇತ್ತೆಗ್ಲ ಇರ್ನ ಬೇಲೆ ಈರೆ ಮನ್ಪೋರ್ಗೆ ಪೂರ ನುಪ್ಪು ದೀಪುನ. ನಾನೇ ಮಲ್ಪೋಡು. ಏತ್ ವರ್ಷ ನೀರು ಇತ್ತೆ? ದುಮ್ಮ ಮತ್ತೆ ಡೇಟ್ ಅವು ಮತ್ತೆ ಇತ್ತು ಇತ್ತಿದ್ದಾರೆ ಇತ್ತು ದುಂಬ ಹೋಲಿರ್ತದೆ. ಅದೇ ಇತ್ತೆ ಏತ್ ವರ್ಷ ನೀರಿಗೆ? ತಗೊಂಡ ಒಂಜಿ 8 ವರ್ಷನ ಏತಾವು ಈಯ ಪನ್. 86. 86 ವರ್ಷ ಅಣ್ಣ. ಹಾಂ, ಓಕ ಅವಂದ. ಬೊಕ್ಕ? ಈ ತೆಲೆ ಜೋಕ್ಲಿಗೆ 20 ವರ್ಷ, 30 ವರ್ಷ, 40 ವರ್ಷ ಅನ್ನೋದು. ಅದೇ ದೊಡ್ಡ. ಇತ್ತು ನಿಕ್ಕೇತಾನೆ. ಎಂಕ್ ಇರೋ ಮಾಂಡ್. ನಿಕ್ಕ. ಹಿಂಗೆ 10 ವರ್ಷ. ಅದೇ. ಅಲ್ಲಿಗೆ ಐನು. ಒಂದು 10 ವರ್ಷದ ಗೋಣೆನ ಬಾಲೆ ನೆಂಜಿನ ಒಂದು. ಪಿರೈತು ಪಕ್ಕದ ಇಬ್ಬು ಕೆಲವು ಸುಳ್ಳು ಪೇರು ಪಿರ. ಅತ್ತೆ 10 ವರ್ಷ ಅಂದ ಇರ್ ನಂಬಿನ ಅಂದ. ಏರೆಗ್? ಇತ್ತೆ ಹಿಂಗೆ 10 ವರ್ಷ. 20 ವರ್ಷ ಅವು. ಬಂಡೇರು. ಆರೇಗಲು 20 ವರ್ಷ ಅವು. ಅತ್ತೆ ಶ್ರೀಜು ಭಾಯ್, ಒಂದು ದೊಡ್ಡ ನಂಜಿ ಕಮಲ ದೊಡ್ಡ ನೀರು ಇನ್ಸ್ಟಾಗ್ರಾಮ್ ಪೇಜ್ ಬಂದಾರ, ಏತೋ ಜನ ತೂಪೇರವೇನು, ಅವು ಕಾನ್ಸೆಪ್ಟ್ ಹೆಂಚೆ ಸತ್ತಾರೆ ಇವು? ಕಾನ್ಸೆಪ್ಟ್ ಪಂಡ ಪಂಡ ಫಸ್ಟ್ ಎಂಗಲ್ ಫ್ಯಾಮಿಲಿ ಪೂರ ಇಂಚ ಪಾತೆರ್ನಾಗ ಮೇರ್ ಏನಲ್ಲ ಫ್ಯಾಮಿಲಿದ ಫಂಕ್ಷನ್ ಮಾತಾಪುಂಡತಿ ಇತ್ತೆ ಎಂಗಲ್ನ ಭೂತೋಲೆ ಅವಡು ಎತ್ತಂಡ ಏನಲ್ಲ ಪೂಜೆ ಪೂರ ಆರ್ ಆರ್ನಾತಿಗೆ ಬತ್ತದ ಪಾತೆರು ನಿಂಪೇರು ಏನಲ್ಲ ಒಂಜಿ ಕಾನ್ಸೆಪ್ಟ್ ದೆತ್ತಂಡ ಐತ ಬಗ್ಗೆ ಮಸ್ತ್ ಪಾತೆರು. ಬೊಕ್ಕ ಈನ ಪಂಡ ಈರ್ನ ಇತ್ತೆ ಅರೆಗ್ ಮಲಯಾಳಂ ಪಾತೆರ್ನ ಅಂಡ ಐಟ್ಲ ಕೆಲವು ಅರ್ಥ ಆಪುಂಡು. ತಮಿಳ್ ದೇನಾಂಡಲ್ ದೀದಿ ತರ್ನ ಅವಲ ಪಾತೆರ್ವೇರು, ಕನ್ನಡನ ಕನ್ನಡಲ ಬರ್ಪುಂಡು, ತುಳು ಟು ತುಳುಲ ಆಪುಂಡು, ಪೂರಲ ಅರ್ಥ ಆಪುಂಡು ಅರೆ. ಸೊ ಅಪಗ ಎಂಕೇನ ಬಂಡೇರು ಪಂಡ ಫ್ಯಾಮಿಲಿ ದಕುಲ್ ಪೂರ ಈ ಯಾರನ್ನ ಒಂಜಿ ವೀಡಿಯೋ ಮಲ್ಪೊಲಿ ಮಾರೆ, ಒಂಜಿ ಇನ್ಸ್ಟಾಗ್ರಾಮ್ ಮೀನ್ ಪಕ್ಕಡೆ ಒಂಜಿ ಮಲ್ಪೊಲಿ ಪೇಜ್. ಐಕ್ ಒಂದಿನ ವೀಡಿಯೋ ಮಲ್ತಿತ್ತೆ, ಬಟ್ ಪಾಡ್ದಿತ್ತಜಿ ಅವೇನು ಇಂಚೆನೆ ಎಡಿಟ್ ಮಲ್ತಿಪ್ಪುನಕ ಎಂಕ್ ದಾದ ಕಾನ್ಸೆಪ್ಟ್ ಅಂತ ಎಡ್ಡೆ ನಾನು. ಸೊ ಮೇರ್ನ ಪುದಾಡು ಒಂಜಿ ದಿನ ಸ್ಟಾರ್ಟ್ ಮಲ್ತು ಜಸ್ಟ್ ಒಂಜಿ ವೀಡಿಯೋ ಪಾಡ್ದು ಬಿಡ್ನು. ಪಾಡ್ದು ಒಂಜಿ 24 ಅವರ್ಸ್ ಜೊಲೆ ಒಂಜಿ ಫಾಲೋವರ್ಸ್ ಎಂಕ್ ಈ ತಪ್ಪ ಅನ್ಪಂಡ ನೆಕ್ಸ್ಟ್ ಡೇ ಅನಗನೆ 2K 3K ಪೋಂದೆ ಉಂಡು ಮಿತ್ ಉಂತೊಂದೆ. ಎವ್ರಿ ಸೆಕೆಂಡ್ಸ್ಗೆ ಫಾಲೋವರ್ಸ್ ಮಿತ್ ಪೋಂದೆ ಉಂಡು, ವ್ಯೂಸ್ಲ ಮಿತ್ ಪೋಂದುಂಡು. ಫೋನ್ ಬಂದಾಗ ನೆಕ್ಸ್ಟ್ ಡೇ ಬೊಕ್ಕ ಬೊಕ್ಕ ವೀಡಿಯೋ ಸ್ಟಾರ್ಟ್ ಮಲ್ತ ಬೊಕ್ಕ ಮಲ್ಪಾರೆ ಮಸ್ತ್ ಎಂಕ್ ಅವೇ ಇತ್ತೆ ಏನ ಪಂಡ ಯಾನ್ ಬಿಸಿ ಇತ್ತೆಂಡ ಇನ್ ಕೇಸ್ ಒಂಜಿ ದಿನ ವಾರಡ್ ಒಂಜಿ ರಡ್ಡು ದಿನ ವೀಡಿಯೋ ಪಾಡ್ಜಂಡ ಎಂಕ್ ಒಂಜಿ ಪತ್ತಿರುವ ಚಾಟ್ಸ್ ಇಪ್ಪುಂಡು, ದಾಯಿ ಪಾಡ್ದು ಜಾರು ದೊಡ್ಡ ದಾಯಿ ಇರು ಆತ ಬಿಸಿ ಆಯಾರಿ ಅಂಚ ಪನ್ಪ ಮಸ್ತ್ ಜನಕ್ಕೆ ಏನ್ವೇರು. ತೂಲೆ ಇರ್ನ ಫ್ಯಾನ್ ಫಾಲೋವರ್ಸ್. ಅಂದೆ. ಏನ? ಆಯ್ ಪನ್ಪುನ ಸರಿ. ದಿನ ಬೋಯ್ಲಕ ಜನ ಇರ್ನ ವೀಡಿಯೋ ಪೂರ ಮಸ್ತ್ ಜನ ತೂವೊಂದುಲ್ಲೇರು. ಏತು ಜನ ಗಟ್ಟಾಡು ಅವು ಗಟ್ಟಾಗು ಶೃಂಗೇರಿ ಅಡೇ ಇಡೀ ಪೂರ ಅಲ್ತ್ ಬರ್ಪಣಿ ಎಂಕ್. ಇಡೇರ್ಲ ಬೈದೇರಾ ಸುಜಿ ಭಾಯ್? ಬೈದೇರ್, ಒಂಜಿ ಮಸ್ತ್ ಜನ ಬರೋಂದಿಪ್ಪೇರು. ದೊಡ್ಡ ಒಂಜಿ. ಹಾ. ಬತ್ತದಾರೆಡ ಪಾತೆರ್ದು ಕೆಲವು ಇತ್ತ ಬಾಂಬೆಡ್ ಪೂರ ಇಪ್ಪರತೆ ಅಕುಲು ಫಸ್ಟಿಗೆ ಮೆಸೇಜ್ ಮಲ್ತಿಪ್ಪೇರು ಇತ್ತ ಪಂಡ ಎಂಕುಲು ಊರು ಮೀ ಬತ್ತ ಅಂದಂಡ ಗ್ಯಾರಂಟಿ ಬರ್ಪೆ ಎಂಕ್ಲೆ ದೊಡ್ಡನ್ ಮೀಟ್ ಆವಡು ಬೊಕ್ಕ ಕೆಲವು ಫಾರಿನ್ ಇತ್ತು ನಕುಲು ಎಂಕುಲು ಊರು ಬನ್ನ ದೊಡ್ಡನ್ ಮೀಟ್ ಆವಡು ಒಂಜಿ ಟೀಮ್ ಬತ್ತಿತ್ತೇರು ಲಾಸ್ಟ್ ಟೈಮ್ ಒಂಜಿ ಶಾರ್ಟ್ ಮೂವಿಗ್ ಪಂದ್ ಅಕುಲು ಬತ್ತದ ಪೂರ ಮೂಲು ಮೆರಡ ಪಾತೆರ್ದು ಮಸ್ತ್ ಬರ್ದು ಪಾತೆರ್ತಾರೆ ಅಕ್ಲೆಡೆಲ್ಲ ಪಾತೆರ್ದು ಐಡ್ದೊಕ್ಕ ಒಂಜಿ ಬಾಂಬೆಡ್ ಬೈದ್ನಾರು ಪೂರ ಬತ್ತೇರು ಬತ್ತದ ಪಾತೆ ಒಂಜಿ ಪೊನ್ನಗೊಂಜಿ ಬಾ ತಮ್ಮನ ಬಗೆಹರಿತ ಅಟ್ಟು ಸಹ ನಾವು ನಾನು ಬಾರಿ ಎಲ್ಲ ಪೊನ್ನಾನು ಒತ್ತ ಉಲ್ಲಾರು ಪಟ ದೆಪ್ಪಾರು ಅಂದ ಬಾರಿ ದಾಲ್ ಬೋಡ್ತಿ ಮೇರೆ ಒಂಜಿ ದಿನ ಮರ್ದಿಗೆ ಏನಕ ಬೋತೀನಿ ಜಸ್ಟ್ ಅನ್ ಪಿದೈ ಅಂಚ ಲೆತ್ತೋಪಿ ಲೆತ್ತೊಂಪೋಂಡ್ ನಾನು ಅಲ್ಪ ಪೂರ ಬತ್ ಪಾತೆರೆ ಸುರು ಅಲ್ಪ ಫೋಟೋ ದೆಪ್ಪರೆ ಸುರು ಗುರ್ತದಿಗೆ ಮೋನೆದ ಹಾ ರಪ್ಪ ಇನ್ ಕೇಸ್ ಒಂಜಿ ದಿನ ಮೇರೆ ಏನಕ್ಕೆ ಒಂಜಿ ಮರ್ದಿಗೆ ಪೋತೀನಿ ಜಸ್ಟ್ ಡಾಕ್ಟರ್ ನಡೆ ಡಾಕ್ಟರ್ ಅಲ್ಪ ತೂದು ಮೇರೆನ್ ತೂದು ಪಂಡೇರಿಗೆ ಅಲ್ಲಿ ಮೊಬೈಲ್ ಬರ್ಪ ನೀರು ಎತ್ತ ದೊಡ್ಡ ಬಂದು ಆರು ನೋಡು ಫೋಟೋ ಎತ್ತದ್ದು ಪೂರ ಗಡಬುಡ್ದೇರಿಗೆ ಅಂದ ಬೋಲು ಹಾಂ ಯಾನ್ ಫೋ ಉಲ ಸೀರೆ ಫೋನಾಗ ಈರೇನಾ ಹಾ. ಶೆಟ್ರಾರು ಈರೇನಾ ಆಯ್ಬೊಕ್ಕ ಬಾರಿ ಸೊಕ್ಕ ಆಗ್ತಾನೆ ಬಾರಿ ಸೊಕ್ಕ ಆಗ್ತಾನೆ ಹಾ ಫೋಟೋ ಹೊರದೈತೇನ ಆತ ಹಾಂ ಅಪ್ಪ ನೇನ ಉಂಟಾದು ಪಟದಿದ್ದು ಬೊಕ ತುಲೆ ಅವರು ಏತು ಕೋಟಿ ಕೊರ್ನಲ್ಲ ತಿಕ್ಕೊಂಡ ಅವು ಮೋಕೆ ಹಾಂ ಏತು ಕೋಟಿ ಖರ್ಚು ಬಂದಲ್ಲ ತಿಕ್ಕೊಂಡ ತಿಕ್ಕಿದೆ ಯಾ ಮೋಕೆ ಇಂಕ ಮಾತೆಟ್ಲ ಮಣ್ಣುಲ್ಲ ಮೋಕೆ ಮಾತೆಟ್ಲ ಮೋಕೆ ಬೋಡು ಅವು ದೇವೇರು ದೈವಲು ಪರಿಚಯ ಮಲ್ಪೇರು ಅಲ್ಲಿಗೆ ಎರಡು ಮೋಕೆಂಡು ದಾನೆ ಎಂಚಿನ ಗೊತ್ತ ನನಗೆ ಒಟ್ಟಾಸಿ ಮೋಕೆ ಅಂತ ನರಮಂದೆ ತಿನ್ನರ ಮೋಕೆ ಒಟ್ಟಾಸಿ ಮೋಕೆ ಹಾಂ ಅದೇ ಹಾಂ ಮೋಕೆ ಬಿಡು ಅಂದು ಹಾಲು ಆತಿ ಕಾಣುತ್ತೆ ಮೋರು ಕೊಜ್ಜೋಳು ಹಾಲು ಮಂಚ ಹಾಲು ಬಂಗಾರ ಮಾಡ್ಪಾಯಿರು ಮೋರು ಸೀರೆ ಇರುತ್ತೆ ನಾವು ಗುದ್ದವನಾರ ಅಲ್ಲಿ ಹಾಲು ನಾಲ್ಕು ಕಟ್ಟೋಳು ಅಲ್ಲಿ ಮೂರು ಮಗ ಅತ್ತ ನಂಜಿಗಾರ ಒಂದೇ ಒಂಜಿ ಇಟ್ಟು ಒಂಜಿ ತೋಟ ನೆಟ ದಾಲ್ ಇತ್ತು ಬಜೀ ಮರ ಮಾತ್ರ ಇತ್ತು ಅಕ್ಕುಲ್ಲ ಬಂಗ ಬತ್ತು ತಾರದೈ ಕಂಗುದೈ ಪೂರ ಮಲ್ತದೆ ಬಂಗ ಮರ ಅಂದ ಹುಲ್ ಹಾಪುಂಡ ಬಂಗಾರ ಅಂದ ಹುಲ್ ಹಾಕ್ತಿತ್ತು ದೊಡ್ಡ ಹಾಪುಂಡವು ಮುಖ ಕಷ್ಟ ಬರೋಡು ಓ ಅಕ್ಕಲಿಗೆ ಆತು ಅಕ್ಕಲು ಮಲ್ಲ ಹಾಕಲಿ ಮಲ್ಲರು ಆರು ಆಯ್ ವಾ ಕಷ್ಟ ಬರ್ಪೆ ಅವಳು ಬೆನ್ಪೆ ಇಂಜಿನ ಬರ್ಪೆ ಗೊತ್ತಾಪುಂಡ ಅಪ್ಪೆ ಅಮ್ಮನು ಉಡೆ ಜೋಕ್ಲೇನು ಬುಡ್ಡಾಯಿ ಪಿಡೆ ಸಡಿ ಏಟ್ ಬಂಗಾರ ಪೆನ್ ಗೊತ್ತುಂಡ ಹಾಂ ಆಯ್ ಒಂಜಿ ಮುಂಡೆ ಉಪ್ಪುಂಡ ಅವಳು ಮದ್ಮೆ ಒಕ್ಕ ಬುಡೆ ಜಿಲ್ಲ ಪೊಪ್ಪಲೆ ತೋಪೆ ಒಂಚಿನ ತಿಕ್ಕೊಂಡು ಇಜಿನ ಓಲ್ ಓಲ್ ತಿಂದಿದ್ದು ಓಟ್ ಪಲ್ಪ ಉಪ್ಪಚ್ಚ ಮುಖ ಹಾಂ ಆಟ ಬಂಗಾರ ಪಿದಾರ ಹಾಂ ಕರೆಕ್ಟ್ ಅತ್ತ ತಿಂకులు ಪೂರ ಒಂಜಿ ಕಂಪೌಂಡಲ್ಲಿ ಕುಟುಂಬನೇ ತಿರ್ತದ ಬಿಟ್ಟು ಮುಟ್ಟ ಹ್ಮ್ ಹ್ಮ್ ಹಾಂ ದೊಡ್ಡ ಹುಟ್ಟಿದಿನ ಊರಲ್ವಾ ಯಾನು ಪುಟುದುನು ಗಟ್ಟಾಡು M M Khan hmm Khan M M Khan ಹಾ ಊರದ ಬುದಾರ ಅವು ಚಿಕ್ಕಮಂಗ್ಳೂರು ಜಿಲ್ಲೆ ಅಲ್ಪ ಸುರುಗೆ ತುಳುವಾದರ್ ಅಂತಾರೆ ಇವ್ರು ಅಪ್ಪಗ ಅಪ್ಪ ಅಮ್ಮ ಪುಟದ ನಾವು ಮತ್ತು ಅಮ್ಮೇರ್ ನಕಲು ಮಾತ್ರ ಗಟ್ಟಾಗ್ಬೋದು ತುಂಬ ನಕಲು ಪೂರ ಗಟ್ಟಾಗೋಗ್ತದೆ ಹ್ಮ್ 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 ಅಂಕಲ್ ಅಮ್ಮೇರ್ನ ಕುಟುಂಬದಲ್ಲಿ ಪೆರಂಜ ಬರಕೊಡಿ ಗೊತ್ತು ಹ್ಮ್ ಹ್ಮ್. ಉಂಡು ಮಗ ಉಂಬೆ ಉಂಬೆಲತ ಸಿದ್ದು ಸಿದ್ದು ಸಿದ್ದುನ ಅಮ್ಮನ ಅಜ್ಜೆ ಎನ್ನ ಗಂಡನ ತಮ್ಮಲೆ ಅಣ್ಣ ಅಂತ ಇಂಕು ಸ್ವಾದರ ಕೇಳಾತನ ಮತ್ತ ಇಂಚಾತನ ಇಲ್ಲು ಒರಿಯನ ಇಲ್ಲು ಸೂಬುರ್ದನ್ಗೆ ಹಾಂ ಅವು ಒರಿ ಹೋಗಿ ಗಂಜಿ ಕೊರ್ಲೆ ಇಲ್ಲು ಒತ್ತನಲ್ಲ ತೂತೆಗೆ ಬಂಜಿ ಸೂತುತೆಗೆ ಗೊತ್ತಲ್ಲ ಅವಲ ಉಂಡಾಯ್ತು ಹಾಂ ಅಂಚ ಅಂಚ ಅಲ ಉಂಟು ಇಲ್ಲು ಪೊತ್ತೊಂದುಂಟು ಮೇಲೆ ಬಂಜಿ ಸೂದನ್ನು ತೂತೆಕ್ಕದೇ ಬೋಂಡಿಕೆ ಅವರು ಶಾ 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 ಶಾ. ಗೊತ್ತನಾನಿಕ್ ಇತ್ತ ನಮ್ಮ ಓಲಾಂಡಲ ಬರ್ಪ ಎರಂಡಲ ಒಂಚೂರು ತೇ ನೀರು ಕೊಡ್ತೇಡ ಒಂಜಿ ತೆಲಿ ಕೊಡ್ತೇಡ ಪನ್ಪ ಜನ ಹಾಂ ಮುಖ ಈಗ ನಾನು ಜಾತಿ ನೀತಿ ಅವು ಏರು ಗೊತ್ತಾಪುಂಡ ಹಾಂ ಏರು ದಾನ ಗೊತ್ತಾಪುಂಡ ದಾಲಚ್ಚಿ ಹ್ಞೂ ಉಂಡಾ ಮನುಷ್ಯರ ಮನುಷ್ಯ ಏ ಮನುಷ್ಯರ ಅದೇ ಅಬ್ಬಾ ಅದೇ ದೊಡ್ಡ ಮತ್ತೆ ನಮ್ಮ ತುಳುನಾಡು ಬಣ್ಣಗ ಅಲ್ಪ ಇರೆಗ್ ಕಂಬ್ಳ ಬೇತೆ ಬೇತೆ ಉಪ್ಪು ಕೋರ್ದಟ್ಟದ ಇರೆಗ್ ಉಂಡಾ ಬಿಡ್ತಾ ಕಂಬಳ ಯಾಕೋತಿ ಕೋರ್ದಟ್ಟ ಕೋರಾಟ ಗೊತ್ತುತ್ತೆ ತುದಾರ್ ಕೋರಿ ಬರ ಕಟ್ಟನವರ ಯಾರು ಕಟ್ಟ ಅಂತಾರ ದೊಡ್ಡ ಸೆಟ್ರು ಆರು ಹೋಗಿದೆ ನನಗೆ ಆತ ಗೊತ್ತಾಪಿ ಉಂದಾ ಇರು ಇಲ್ಲ ಕೋರಿ ಬರ ತಾಂಗೊಂತಾರ ಅವಾಗ ಅಲ್ಪ ಅವ್ರು ಕಟ್ಟಲ್ಲ ಸಾಕೊಂಡು ಇತ್ತನ ಕೋರಿದ ಬರ ಬುದಾರ್ ಹೋತಾನೆ ಇರೆ ಎಂಜಿನ ಬರ ಕೋರಿ ಇತ್ತು ನಂದು ಮೈಪೆ ಬೊಲ್ಲೆ ಕರಿಯೆ ಉರಿಯೆ ಅನ್ಪೇರು ಬಾಲ್ ಕಟ್ಟುವೆರತ್ತ ಮೈಪ ಲಾಗಿ ಓ ಆತ ದುಂಬು ಅವು ಬಾಲ್ ಕಟ್ಟುವೆರತ್ತ ಆ ಬಾಲ್ ಕಟ್ಲ ಅವು ದುಡ್ಡು ಲಾಯಲ ಕಟ್ಟೋಡೆ ಬಕ ಆ ಗಿಂಡಿಡ ಆ ದುಡ್ಡು ಲಾಯಿಗೆ ಕೋರ್ಲೆ ಅದೇ ದುಂಬು ಕೋರಾಟದ ಕೋರಿ ಎಡ್ಡೆ ತಿಂದ್ರೆ ಬಾರಿ ರುಚಿಗೆ ಅದೇ. ರುಚಿ ಹ್ಮ್ ರುಚಿ ಅಂದ ಅಂದ ಬೊಕ್ಕ ಕುರಿಕೆ ಅಂಚೆ ಕೋರಿ ಬರ್ತದೆ ಐಕೆನಾ ಅತ್ಯ ಕುದುಕೆ ಕೋರಿ ಬರ್ತಂಡ ಅವು ತಿನ್ಪುಂಡ ಕುದುಕೆ ಕುದಿಕೆ ಕೋರಿ ಬರ್ತಂಡತ್ತ ಅಂದು. ಅವು ಪತ್ತೊಂದು ಬಲಿಪುಂಡು ಹ್ಮ್. ಕಾರು ಇಂಚ ದೀಪುಂಡು ಹ್ಮ್ ಸರ್ತ ಹ್ಮ್ ತಿನ್ಬುಜಿ ಕೋರಿ ತಿನ್ಪುಜಿ ಬೊಕ್ಕ ತಿನ್ಪು ನಾವು ಅಲ್ಲದೇ ಕುದಿಕೆ ಕೊನೋಡು ಕುದಿಕೆ ಅಂಚ ಉಪ್ಪುಂಡು ಅದೇ ಆ ಒಂದಿನ ಟಂಚಿನ ಮುಲ್ಪನ ಬಲ್ಲೆಡು ಎರನ ಕೋರಿ ಬರ್ತವ ಪಾರ್ ಬರ್ತಂಡು ಹ್ಮ್ ಪಾರ್ ಬತ್ತೇರು ಪಾರ್ ಬನ್ನಾಗ ಕಾರ್ ನೀರು ಬೋದು ಕಾರ್ ಸತ್ತ ಮಾಡಿ ಕೋರಿ ಕೈಪ್ ಅಂತ ನೆಂಕುಡು ಅತ್ತಲ್ಲ ಒಳ್ಳೆ ಕೂಚಿ ಕೈಪ್ ಇಕ್ಕಲ್ಲ ಅವರು ಅಂಚ ಮಾಡ್ದ ಅತ್ತ ನೇ ದೊಡ್ಡ ಇತ್ತೆ ಕೆಲವರು ಪನ್ಪೇರು ಇತ್ತೆ ಇರೆಗ್ ಉಗುರು ತುಚ್ಚಾರೆ ಬಲ್ಲಿ ಉಗುರು ಇತ್ತೆ ಉಲೈ ದೆಪ್ಪರೆ ಬಲ್ಲಿ ಅವು ಉಗುರು ದಾಯ ಬಂದು ಗೊತ್ತುಂಡ ಉಗುರಪ್ಪ ಉಲೆ ಬೂರ ಬಲ್ಲಿ ದಾಯ್. ಒಂಜಿ ಅರಸು ಅರಸು ಒಂಜಿ ಬೇಲದ ಜನ ಅನ್ಬುಡ್ದು ಪೋತೇರಿಗೆ ಒಂಜಿ ನಾಯಿಲ ಒಂಜಿ ಹುಚ್ಚೆಲ್ಲ ಕಾಪಾರೆ ದಾನಾಲ್ತಿಗೆ ಕಾತು ಕುಲ್ಲು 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 ಆಗ ಬಡಪುಜ ಇಲ್ಲಡೆ ಇಲ್ಲಡೆ ಬನ್ನಕ ಈ ನಾಯಿ ಅನ್ಕೊಂಡ್ಗೆ ಹುಚ್ಚಕ್ಕ ದಾದನ ಉಲ ಅಡಿಮೆಲ್ಲ ಹಾಕೊಂಡು ಅನ್ಕೊಂಡೆ ನೀ ಕವ್ವೆ ಬೇಲೆ ಹೆಚ್ಚಿನ ಅಡಿಮೆಲ್ಲ ಹಾಕೊಂಡು ಮುಂದೆ ನೆಕ್ಕು ನಾಯಿ ನಿನ್ನ ವಾರಿ ನೀ ಕೊಂಚ ಕೆವಿ ದುರ್ಸು ಅನ್ಕೊಂಡ್ಗೆ ಓ ಆತ ಬರ್ತಿನಾಗ ಮೇರು ಅಕಡೆ ಬಂದಾಗ ಈ ಉಡ ಕಂಡಾರ ಓದ್ತಿರ್ತ ಹ್ಮ್ ಆ ಏನು ನಾಡೊಂದುಲ್ಲ ಈಗ ಇಡೀ ಸುತ್ತ ಉಗುರು ಬುರ್ನೇಕ್ ಓ ಈ ದಾದ ನಾನು ಅದು ಅರಸಲ ನೆಟ ದಾದನ ಬುಡ್ಕು ಬುಡ್ಕೊಂಡು ಪಂಡು ಪಕ್ಕ ಬಾಕಿಲ್ ಜೊತೆ ಉಗುರು ಬುಂಡು ನಿಕ್ಕನ ಊರು ಇಲ್ಲಿಗೆ ಮಾಟ ಬಡ್ಸಿ ಹಾ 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 ಐಕು ಬೊಕ್ಕಾಯಾಗ ಬೇತೇನೇ ಒಂಜಿಲ್ಲ ಕಟ್ ಕೊಡ್ತೀರಿಗೆ ಐಕು ಉಗುರು ಬುರ ಅಡ್ಡಿ ಅದೇ ಅಂದದೇವು ಹಾಂ ಭಾರಿ ಇಲ್ಲಿಗೆ ಮಾಟ ಪಕ್ಕ ನಾಯಿ ತುಚ್ಚಿಡತ್ತ ಏರಿಗಿಲ್ಲ ನಾಯಿ ತುಚ್ಚಿಂಡ ಆಗ ನಮ್ಮ ಒಂದಕ್ಕೆ ಮುಟ್ಟೆ ಇದ್ದ ನಾವಲ್ಲಿ ಮಾಟ ಮಾಡ್ಕೊಂಡು ಅತ್ತ ಹ್ಞೂ ಅದು ತುಚ್ಚಿಂಡ ಅದು ಕೊಂಚ ಚೂರು ನಾಯಿ ತುಚ್ಚಿಂಡತ್ತ ಇದನ್ನ ಬಾಕಿಲ್ ಗಾಳ ಈ ರಂಕ ಇದ್ದ ನಾವು ಇಲ್ಲಿ ಮಾಟ ಮಾಡ್ಕೊಂಡು ಹ್ಮ್ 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 ಹಾಂ ಮುಕ್ಕ ಅಂದು ಮುಳ್ಳು ಬಂಜಿಚ್ಚ ಹ್ಮ್ ಮುಳ್ಳುನ್ಯ ಅವುಲ ಅಂಚಿನಿ ಅತ್ತ ಒಂಜಿ ಗಂತಿ ಎಡ್ಡೆ ಯಾವು ಹ್ಮ್ ಹ್ಮ್ ಮುಳ್ಳು ಅತ್ತೆ ఒక ಅಂತ మాట ಕಪ್ಪೆಡು ಮಲ್ಪೇರಿ ಜಂಜಿಡು ಮಲ್ಪೇರಿ ಲೋಕ ಪ್ರತಿ ಒಂಜಿಟ್ಲ ಮಲ್ಪೇರಿ ಮಲ್ಪೇರಿ ಬೊಕ್ಕೊರಿ ಅವರು ಗಟ್ಟದು ಮಲ್ಲ ತೋಡು ಹ್ಮ್ ಮೋಲು ಒಂಜಾತ ಮರ್ದ ಗಂಟು ಬತ್ತಂತು ಊದಡು ಬಾಪೋಡು ಊದಡು ಬಾಪೋಡು ಊದಡು ಬಾಪೋಡು ತೇಪೋಲಿಗೆ ಮರ್ದು ಹ್ಮ್ ಮರ್ದು ಬರ್ರೆ ಆ ಮರ್ದು ಬರ್ರ ಮರ್ದು ಬರ್ರೆ ದಿನಾಲ ಕಲಿ ಮುರಿನ ಮೋಲಿ ಎಂಚಿನ ಊದೋಡು ಬಾಪೋಡು ಊದೋಡು ಬಾಪೋಡು ಪನ್ಪುಂಡು ಮಲ್ಲಂಜಿ ಕಲ್ಲು ಬರ್ತದೆ ಕುಲ್ಲಿಗೆ ಮರಟ್ಟು ಪೇಟ ಮರಟ್ಟು ಬೋಡ್ಮ ಪಾಡಿಗೆ ಮಂಡೆಗೆ ಮಂಡೆ ಪಾಡ್ದನಗ ಬೇ ಪಾಡ್ದು ಪೋಯೆ ಪಾಡ್ದು ಒಂದು ಸ್ಟೇಷನ್ ಪೋಯಿಗೆ ಅವಳೊಂಜಿ ಪುನಃ ಬೂರ್ದು ಹ್ಮ್ ಪುನಃ ಬೂರ್ದು ಮತ್ತು ಕಿಚ್ಚನಾಗ ಪುಲ ಗಂಟು ಉಂಡೆ ಗಂಟದಾಲಜ್ಜಿ ಅಲ್ಲಿ ಏಪ್ಪಲ ಬರ್ತದೆ ಊದೋಡು ಬಾಪೋಡು ಊದೋಡು ಬಾಪೋಡು ಪಲ್ಪಳ ಅಂತ ಯಾನೆ ಕಲ್ದು ಬಾನಿ ಕೇಸಲಜ್ಜಿ ದಾಲಜ್ಜಿ ಪುಸ್ಕ ಅತ್ತ ಅಪ್ಪ ಅವರು ಪೊಲೀಸ್ ಬರುತ್ತನ ಬೊಕ್ಕ ನಿಕಲ್ನ time police ಅಂದ ಇತ್ತನ ಇರ್ತನೆ ಅಂದ ಇರ್ತನೆ ಇಂಚೆ ಗಮ್ಮತ್ತಾನೆ ಇಪ್ಪಿದ್ದೀರಿ ಒಂಜಿ ರಡ್ಡು ಒಂಜಿ ರಡ್ಡು ಪೊಲೀಸ್ ನಕುಲು ಹ್ಮ್ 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 ಒಂಜಿ ರಡ್ಡು ಅತ್ತೆ ಅಂಕಲ್ ಅವಳು ಅಂಕಲ್ ಅಮ್ಮೇರು ಗಂಗಸರ ದೆಪ್ಪೆದಿಯರಿ ಹಾ ಹಾ ಕಂಡ್ರಿ ದೆಪ್ಪೆದಿರಿ ಹಾಂ ಅಮ್ಮೇರು ದೆಪ್ಪೆದಿಯರಿ ದೆಪ್ಪನಾಗ ಆಯೋರಿ ಚಾಡಿ ಬಂಟది ಹಾ ಚಾಡಿ ಬಂತೀನಿ ಚಾಡಿ ಬಂಟది ಹಾ. ಅಂಕಲ್ ಅಪ್ಪ ಕೊಲ್ಲದಾರು ಚಟ್ನಿ ಪೂತ್ಪೇರಿ ಯಾನೊಂದು ಈತು ಮಲ್ಲಲ್ಲ ಚಟ್ನಿ ಮುತ್ಪೇರಿ ಆಯೆ ಈ ಲಾರಿದ ಡ್ರೈವರ್ ಬಾಬುಂದು ಬೇರೆ ನೆಟ ಬರ್ತನ ಬತ್ತೆ ಬತ್ತೆ ಸೀದ ಬುಳೆ ಬರ್ತದೆ ಹಾ ಬತ್ತೆ ಗಲಸದೈತೆ ಎರಡು ಪರಿ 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 ಹಾ. ಅಪ್ಪ ತೂಪೇರನ್ನ ಇತ್ತ ಅಮ್ಮ ಆಂಟಿ ಸೂಂಟಿ ಅನ್ಕೊಂಡು ದುಂಬು ದುಂಬ ಅಪ್ಪ ಹಾ ಅಜ್ಜ ಅಜ್ಜ ಆಬ ಹಬ್ಬ ಆಬ ಹೊಡೆಯರು ಅಪ್ಪ ಹೊಡೆಯರು ಅದು ಮುರ್ಕ ಬರಿ ಮುರ್ಕವನ ಸಮಿನ ನಾಯಿ ಎಂಜಿನ ಬರ್ತನ ತೂಲಿ ಎಂದಿರ ಅಪ್ಪ ಬಾಯಿ ಮೂಸನಾಗ ಪರ್ತಿ ಪರ್ತಿ. ಸಮ್ಮರಡ್ಡು ಬರಿಯಿರಿ ಹಾ ಬರಿಯಿರಿ ಪಾಡೊಂದು ಸ್ಟೇಷನ್ ಪೋಡು ಬೊಕ್ಕ ಜಾಮೀನು ಅಮ್ಮೇರೆ ಬುಡ್ಪವನ್ ಬರ್ತೇರಿ ಕೆಲದಕ್ಲು ವೈಟೆ ತಗೊಂಡು ಬರ ಐಲ್ನ ಗೋರ್ ತಗೊಂಡು ಹೋಗ್ತೇರಿ ಅದೇ ಹಾಂ ಮೂಲವರ ಗಂಗಾಧರ ಎನ್ನ ಕಂಡನೆ ಕಂಡನೆ ತೆತ್ತದೆ ಐಕಲೊಂಜಿ ಚಳಿ ಗೊತ್ತೇನೆ ಇಡೀ ಲಚ್ಚಿಲ್ ನಾನೇಟ ಗಂಗಾಸರ ತಿಕ್ಕಿಸಿ. ಹಾ, ಬೊಕ? ಮೂಕುಲು ಬಿಡ್ತಿದ್ದೆ ತಿಕ್ಕಾರೆ, ದೆಯ್ಯೋಳು ಬಿಡ್ತಿದ್ದ, ಐಕುಲು ಬಿಡ್ತಿದ್ದ. ನಾಡೊಂದೇ ಬರ್ಪಿಲ್ಲ, ನಾಡೊಂದೇ ಸುತ್ತ ಸುತ್ತ ಓಲು ಉಂಡು. ಗಂಗಾ ಗಂಗಾಸರ ಈಚಿ ಒಕ್ಕ ರಾತ್ರಿ ಪಾಲ್ ಮಾಡ್ತು ಪರಿ. ಅಂಚಿನವರ ಕತೆ ಅಂತ. ಪನ್ನಾಸ ಕನ ಪನ್ನಾಸ ಕಾಡ್ದ ಬಂಜಿನಿ ಆಯ್ತು. ಓಲ್ ಅವ್ರು ಕೈಟ್ ಮಾಡ್ತೀನಿ, ಆಯ್ತು, ಪರಿ ಬರ್ತೀರಿಲ್ಲ. ಗೊತ್ತಾ? ಚಾತನ್ ತುಂಬು. ಅವನ ಅಪ್ಪಗ ಪೂರ ಇರಗಿ ಇತ್ತದ beer, K F light, U B light. ಬಿಯರ್ಲ ಉಂಡು. ಟಿಬರ್ಗ್. ಹ್ಞೂ. ಎಂ ಸಿ. ಹಾಂ. ಎಮ್ ಎಲ್. ಅಂದು ಎಮ್ಮಲ್ ಉಸ್ಕಿ ಉಸ್ಕಿ ದಿನ ತಾರದಿಲ್ಲ ಲೆಕ್ಕ. ಉಸ್ಕಿ, ವಿಸ್ಕಿ ಅವು. ಅವು ತಾರದಿಲ್ಲ ಲೆಕ್ಕ. ಅವು ದಿನೋಲ ಪರ್ರ ವಲ್ಲಿಗೆ. ಹ್ಮ್. ಆ, ಅವು ಪರ್ನ ಪರಿವೇಟಿಗೆ ಏರುಜಿ, ನಿಧಾನ ಏರುನು ಮಂಡಿಗೆ. ಗೊತ್ತಾ? ಹಾಂ. ಅಂಚ ಪರ್ಪುನ ಎಡ್ಡೆನಾ? ಹಾಂ. ಪರ್ಪುನ. ಪಾರ್ರೆ ಅವು ದಿನೋ ಎಂಚಿನ ಒಂಜಿ ಮಾಸ ಮೀನು ಎತ್ತಿನ ಒಂಜಿ ಒಟ್ಟು ಕಣ್ ಪರೋಡು ಮನೆ ಮನೆ ಜಪ್ಪೋಡು ಮನಿ ಪಂಡೆ. ಗಲಾಟೆ ಬರ ಅನ್ಪರ ಇಲ್ಲಿ. ಅದು ಗಲಾಟೆ ಆಲ್ಪುನು, ಬುಡಿದಿ ನೆರ್ಪುನು, ಇಲ್ಲದಕ್ಲೆ ನೆರ್ಪುನು ಅಮ್ಮ ಎಡ್ಡೆನಾ? ಓಕೆ. ಅವು ಎಡ್ಡೆ ಹ್ಞೂ. ಬೇರೆ ನನ್ನ ಬಿ ಮದ್ಮೆ ಕೆಜಿನ ಆಲ್ಪಿನ. ಏನು ಸಿದ್ದು ನಾಡ್ದೇರಾ ಇಜ್ಜದಾರ ಮತ್ತೆ பொண்ணு தலை நாடுதேரா? ಹಾಂ, ಪಲಾರು ಉಳ್ಳೇರಿ ಪೊಣ್ಣ ಆಗ ತೀತಿ ಬಿರಾಡಿ ಪೊಣ್ಣು ಆಗ್ತದೆ. ಅಂದು ಪದ್ರ ಗಂಟೆಗೆ ಉಂಟಲ್ಲ ಆನ್ಲೈನ್ ಡುಪ್ಪೇರು. ಬೇರೆ. ಆನ್ಲೈನ್ ಡುಪ್ಪೇರು ವಾಟ್ಸಪ್ ರಾತ್ರಿ ಏನೇ ಜೀರ್ತು ಪರ. ನಂಬುಜಿ ಅವು ಏರಲ್ಲೊಂಜಿ ಪೊಂಜೋಕುಳ್ಳ ಒಲ್ಲೊಂಜಿ ಮೋಕೆಡ್ ಪಾತ. ಅಂದ ಅವ್ವೆ ಮೋಕೆನೆ ಲವ್. ಮೋಕೆದಲ್ಲ ಅವತ್ತು ತಂಗಡಿ ಬಜಿ ಲೆಕ್ಕ. ಅಂಚಪ್ಪತೆ. ಹಾಂ, ಅಂಚಪ್ಪುಡು ಇತ್ತೆ ಓಲ್ಪ ಈ ದೂರ ಮಗ ದೂರಪ್ಪ ಒಂಜಿ ರಿಕ್ಷಾ ಎತ್ತಂಡ ಕುಲ್ಲ ಬರ್ತೀರಿ ಐಕ್ ಮತ ಪನ್ನರ ಅಲ್ಲಿ. ಅದೇ. ಅಂಚ. ಹುಚ್ಚು ಸಿದ್ದು ಎಡ್ಡೆ ಜನ. ಹಾಂ. ದೊಡ್ಡ ಈಗ ಘಟ್ಟ ಉಡುಪಿನಾಗ ಶಾಲೆಗೆ ಹೋಯ್ಕೊಂಡು ಪೋಂತಾರ ಶಾಲೆ? ಅಡುಗೆ ಅಂತ. ಪೋಂತಾರ. ಹಾಂ, helper. Helper food ವೈಪಾರನ. ಅತ್ತೆ ಮಲ್ಲ ಜೋಕ್ಲಿ. ಹಾಂ, ಮಲ್ಲ ಜೋಕ್ಲಿ. ನುಪ್ಪುದ. ಈರು ಶಾಲೆ ಹೋತಾರ? ಹಾಂ. ಈರು ಪೋತಾರ ಶಾಲೆಗೆ? ಒಂಜಿನ ರಾಸುಗಳ ಓದುಚಾ? ಒಂಜಿಲ ಹೋಗ್ತಿ, ರಡ್ಲ ಹೋಗ್ತಿ. ಜೋಕ್ಲೇನು ಬರ್ತಿನಾರು ಇಲ್ಲ ಅದು. ಅಪ್ಪ ಅಪ್ಪನ ಬೇಳೆ ಬಾರ ಈ ಜೋಕ್ಲೇನು ತೋರಿಸಿ ಮಿಗ್ಗ್ಯಾನು ತಂಗಡಿ ಅರ್ಲೇನು. ಜೋಕ್ಲೆನ್ ತೂವಂಡ್ರ ಅಪ್ಪಗ ಇಲ್ಲಾಡ್ಕೊಲ್ಲ ಅಂತೀರ್. ಹಾಂ. ಅದೇ. ಪಂಡ ಶಾಲೆ. ದುಂಬು. ಸೈನ್ ಬರ ವಾಟ್ರೆ ಗೊತ್ತುಂಟ ದೊಡ್ಡ ಸೈನ್? ಬೆಟ್. ಶೈನ್ ಪಾಡೇನೆ ಗೊತ್ತು ಎನ್ನ ಎಬ್ಬೆಟ್ ಓಪನ್ ಎಬ್ಬೆಟ್ಟು ಕೊಡ್ತು. ಪೆನ್ಷನ್ ಬರ ಬರೋದುಂಡ? ಹಾಂ. ಪೆನ್ಷನ್ ಬರ ಬರೋದುಂಡ ಗೌರ್ಮೆಂಟ್ದ? ಗೌರ್ಮೆಂಟ್ ಅವ್ಳು ಗಟ್ಟಾಡ್ ಬಾರ ಅಂತಂದು. ಹ್ಮ್. ಆಲ್ತದ್ದು ಎಂಚಾಲ ಮಾಲ್ತು ಇದೆ ಜರಗುಡ್ಡೆ ಮಲ್ತಾನೆ. ಹ್ಞೂ, ಬರೋದುಂಡು ಅತ್ತೆ. ಶ್ರೀಜೇಶ್ ಪನ್ಲಕನೆ ಆ ಕಮಲ ದೊಡ್ಡ ಬಂದೊಂಜಿ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ದವಂತದ್ದು. ಏರ್ ಮಾತ ಫಾಲೋ ಮಂದಿಜಾರ ಐನ್ ಫಾಲೋ ಮನ್ಪುಲೆ. ದೊಡ್ಡನ ಮಸ್ತ್ ಅಪ್ಡೇಟ್ಸ್ ಮಾತಾರ ಪಾಡೊಂದು ಪೇರ್. ಪ್ರತಿಯೊಂಜಿ ವೀಡಿಯೋಡ್ಲ ನಂಗೆ ಕಲ್ಪುನಂಚಿತ್ತನ ಏತೋ ವಿಷಯ. ಬೊಕ ಒರಿ ಆಸ್ಪತ್ರೆಗೆ ಒಪ್ಪೆಟ್ಟ. ಹ್ಮ್. ಒಂಜಿ ಪೊಂಜೆ ಎಲ್ಲ ಕಣೆ ಎಂಚಿನ ಕೆಮ್ಮ, ಎಂಕ್ ಬಂಜಿ ಬೇನೆ, ಎಂಕ್ ಹಾರೆ ಬೇನೆ ಆಯ್ ಒಯ್ಕಂದು ಮರ್ದು ಕೊರ್ಪು. ಅತಿ ಓಲು ಸೊಂಟ ಉಲೆ. ಓಂಡ್ಲ ಒಂಜಿ ಬಂಡ ಡಾಕ್ಟ್ರಿಗೆ ಅರ್ಥ ಆಪುಂಡು. ಅವು ಇದು ಪೂರ వంಡ ಮರ್ದು ಕೊರ್ಪು. ಅತಿ ದೊಡ್ಡ ಯಾನ್ ವಿಡಿಯೋ ಮಲ್ಪನಾಗ ಯಾನೇ ಪಾತೇರು ಇರ್ದಾಲ ಪಾತೇರು ಸರ್. ಇತ ಆರ್ ಪಾತೇರು ಮನ್ನ ಈರೆ ಪಾತೇರು ಒಂದಿಲ್ಲ. ಅರೆ ಪಾತೇರೇನು ಬಿಡೊಂದು ಇಜ್ಜಾರ ದಾಯಿ ಒಂದು. ಏರೆ? ಎಂಕನ ದಾಯ ಅಂಚ ಮಲ್ಪು ನೀರು ಯಾನ್ ಪಾತೇರ್ಲೆ ಪಾತೇರ್ಲ ಅಂಡಲ ಪಾತೇರು ಜಾರಿ. ಅವು ಐಕ್ಲ ಒಂಜಿ ಆತೆ ಅಟ್ ನಿಕ್ ಮಚ್ಚಾರಂಡ. ಮಚ್ಚರ್ದಾಲ ಆತುಜಿ. ಯಾನ್ ಇರೆಡ ಈತ್ ಸಲ ಬಣ್ಣಗ ಪಾತೇರ್ಲೆ ಬಂಡ ದಾದ ಪಾತೇರು ದಾದ ಪಾತೇರು ಯಾನೇ ಕೇನೋಡು ದಾದ ಅಲ್ಲಿ. ಇನ್ನು ಯಾನ್ ಕೇಂದ್ರ ಈರಂಡ ಪಾತಿರೊಂದಿಲ್ಲ. ಆ. ಇತ್ತ ಈರ ಅರೆಗೆ ಪಾತೇರೇನು ಬಿಡೊಂದು ಇಜ್ಜಾರ, ಈರೆ ಪಾತೇರೊಂದಿಲ್ಲ. ಅಂದೆ. ಹೌದಾ ನೀನಿರಿ ಇನಿ? ಒಂಜಿ ಅದೇ ಒಂಜಿ ನಮ್ಮೊಂಜಿ ದಾದನೊಂಜಿ ಬಾಂಧವ್ಯ ಉಂಡು. ಅವು ಒಂಜಿ ಎಂಚಿನ ಒಂಜಿ ಉಪ್ಪುಡು. ನನ್ನ ಯಾನ್ ಪಾತೇರ್ನ ಪಾತೇರು ಬರತ. ಅಂದೆ. ಪಾತೇರು ಬರತ ಹ್ಮ್. ತೂಲೆ ದೊಡ್ಡ ಎರಡ ಪಾತಿರೋಡು ಬಂದು ಏತೋ ದಿನದ ದಿಂಚ ಕಾತೊಂದುಲ್ಲ ಎಂಕ್. ಅಂದೆ. ಆ ಸಿದ್ದುಗ್ಲ ಎಂಕುಲು ಏತ್ ಸಲ ಮೆಸೇಜ್ ಮಂದ, ಕಾಲ್ ಮಂದ, ಏಪೋರ್ ಎಂಕುಲು ದೊಡ್ಡಡ ಪಾತೇರ್ನು ದೇವನಾಗ ಪ್ರತಿ ವರಿಲ ಪನೊಂದಿತ್ತೇರು ನಿಕುಲರ ಕಮಲ ದೊಡ್ಡಡ ಪಾತೇರ್ ಪೋಡು ಎಂಕ್ಲು ಯಾರೇನೋರ ನಿಕಲ್ನ ವೀಡಿಯೋ ತೂಗೋಡು ಬಂದು ಅಂಚಾದ್ ಇರ್ನ ಇಲ್ಲ ಬತ್ತದು ಇದು ಪಾತೇರ್ದು ಪೂರ ಆಂಡ್ ದೊಡ್ಡ. ಅಂದೆ. ಮಸ್ತ್ ವಿಷಯ ಎಂಕ್ಲೆ ಇರ್ ತೆರಿಪಾಯರು ತೆರಿಪೋನ ಹಿಡಿದ್ರೆ ಎಂಕ್ಲೆ ಅವು ಇರ್ನ ಅನುಭವದ ಪಾತ್ರ ಎಂಕ್ಲು ಕೇನ್ಲ ಕಾಣ್ದು. ಅಂದೆ. ಅತೆ. ಅಂದೆ. ದೇವನ ನನ್ನತ ದುಂಬುದ ಪೀಳಿಗೆ ಅವು ಉಂಡ ಇಜ್ಜೆ ಗೊತ್ತು ಇಜ್ಜಿ. ಅವೇ. ಅಂಡ ಈರ್ ಬಂದ ಚಿತ್ರ ಪಾತ್ರ ಶಾಶ್ವತ ಅದು ಪೂರ. ಅಂದೆ. ಎಂಗಲ ವಿಡಿಯೋ. ಅಂದೆ ಅಂದೆ. ಇಲ್ಲಾರ್ದ ಅನ್ಪೇರಿ. ಇಲ್ಲಾಡ್ಲ ಪೂರ ಎಂಗ್ಲು ಭಾರಿ ಇಷ್ಟ ಇರು. ಅಮ್ಮ ಮಾತ. ಪೂರ ಇಲ್ಲ ಆರ್ನ ವಿಡಿಯೋ ಬಂದ ಇಂಕ್ಲೆ ಭಾರಿ ಇಷ್ಟ ಬಂದು ಹೊರಲೆ ತವರ್ಪೇಟೆ. ಹಾಂ, ಅಮ್ಮನ. ಹಾಂ ಹ್ಞೂ, ಆನಿ ಮಾತ್ರ ಕೋರಿ ಇಂಚೂರು ಬೇಗ ಅಂದೆ ಕೋರಿ. ಈ ಪಕ್ಕಡ ಸಿಲೆ ತಾರ್ಪೆನ್ ಕೋರಿ ಬೇಗ ಉಂಟು. ಎಂಕ್ಲೆ ತಿನ್ನಾರ. ದೊಡ್ಡ ಇರೆಗ್ ಮಾತ ಪ್ರಶಸ್ತಿ ಪೂರ ತಿಕ್ಕದನ್ನ ಗೊತ್ತುಜ್ಜಿ, ಅತ್ತಂಡ ಸ್ಟೇಜ್ ಪೂರ ಲೆಪ್ಪುದಾರ ಗೊತ್ತುಜ್ಜಿ. ಎಂಕಲ್ ಬಾರಿ ಮಲ್ಲ ಆಸೆ ದೊಡ್ಡನೊಂಜಿ ತುಳುನಾಡದ ಶಾಲ್ ಪದೇ ಪಾವಡು. ವೀರ್ಯ ದೊಡ್ಡ. ಚೂರು ಉಂತಲೆ. ಓ. ಇರೆ ಸನ್ಮಾನ ಎಂಕಲ್ನ. ಸೊ ತಂಬರಲ್ಲ. ಓ. ಇಂದೆ ಒಂದು ಇರೆಗ್ ಟ್ರೋಫಿ ಎಂಕಲ್ನ. ಪತ್ತೊಂದೆ. ಪದನ್ಲೆ. ಓ, ತಂಬರ. ಓ. ಎಂಕಲ್ನ ಚಾನಲ್ ಸೊಲ್ಮೆ ಬಂದು ಚಾನಲ್ ದೊಡ್ಡ. ಹಾಂ. ಸೊಲ್ಮೆ ಎಂಕಲ್ನ ಟಿವಿದ ಪುದಾರು ಸೊಲ್ಮೆ. ಸೊಲ್ಮೆ. ಹಾ, ದಾದ ಅನ್ಪಾರು ಸೊಲ್ಮೆಗ್? ಸೊಲ್ಮೆ ಅನ್ಪೆ. ಸೊಲ್ಮೆ ಗೊಂಜಿ ಸೊಲ್ಮೆ. ಅದು ಒಂದು. ಕಡೆಕಾದು ದೊಡ್ಡ ಇದು ಮಾತ ಜನಕುಲು ಇರೇನು ಮೋಕೆ ಮಲ್ತೊಂದುಲ್ಲೇರು, ದಾದ ಪನ್ಪರಕ್ಲೆಗ್? ಅಕ್ಲಿಗೆ ಏನು ಇಂಚಿನ ಮಾತೆಲ್ಲ ಮೋಕೆ ಆಲ್ತೆಡ್ಡ ಆಕ್ಲಿಗೆ ಒಂಜಿ ಸೋಲ್ ಮೇಲು ಅನ್ಪುಂಡು. ಅದೇ. ಅಂದ್ ಬೊಕ್ಕ ಇಂಚಿನ. ಅದೇ, ಇರೊಂಜಿ ಆಶೀರ್ವಾದ ಬೋಡು ಮಾತೆರೆಗ್ಲ. ಬಾಕ ಆಶೀರ್ವಾದ ಪಿಕ್ಚರ್ ನಡಪೊಡು, ಎದ್ದವಡು. ಅದೇ. ಅಂದ್ ನಾತೆಕ್ಲ ಟಿವಿಗೆ ಬರೋಡು. They ದೊಡ್ಡ ಪದನ್ಲೆ. ಸೊ ಮಾತೆರ್ಲ ಐತೆ ಏರು ಸೊಲ್ಮೆ ಚಾನಲ್ ತೂವೊಂದುಲ್ಲೆರ್, ದೊಡ್ಡನ ಫಾಲೋವರ್ಸ್ ಇತ್ತುಂಡಲ ಅತನ ದೊಡ್ಡವನ ಫಾಲೋವರ್ಸ್ ಇಪ್ಪಂದಕುಲು ಏರ್ಲ ಇತ್ತಾರ ನನ್ನ ದೊಡ್ಡನ ಫಾಲೋ ಮಲ್ಪಲೆ. ಇನ್ ಕೇಸ್ ದೊಡ್ಡನ ಫಾಲೋವರ್ಸ್ ಏರ್ಲ ಇತ್ತಾರಂದಾಂಡ ಎಂಚ ದೊಡ್ಡಾಗ ನಿಕುಲು ಸಪೋರ್ಟ್ ಮಲ್ತೊಂದುಲ್ಲೆರ ಅಂಚೆನೆ ಸೊಲ್ಮೆ ಚಾನಲ್ಗೆ ಸಪೋರ್ಟ್ ಮಲ್ಪೊಡು. ದಾಯೆಪಂಡ ಮಸ್ತ್ ಜನ ಈತೊರ್ತು ಪಂತೇರ್ ದೊಡ್ಡಡ ಬರ್ಪ ಎಂಕುಲು ಪಾತೆರ್ವ ಅಂಚ ಬೈದೆರ್ ಪಾತೆರ್ದೆರ್ ಪೋತೆರ್. ಬಟ್ ಮೊಕುಲು ಸ್ಪೆಂಡ್ ಮಲ್ತಿನಾತ್ ಟೈಮ್ ಏರ್ಲ ಮಲ್ತಿಜೆರ್. ಇತ್ತ ಮಡುವನ್ನೆ ಬತ್ತಾರೆ ಮಸ್ತ್ ಪಾತೆರಿಯಾರ್ ಆರ್ನ ಬಗ್ಗೆ. ಆರ್ ಯಾನೇನ ತುಯಿನಿ ಪಂಡ ಅರೇಡ ಒಂಜಿ ಚೇಂಜಸ್ ಈರ್ ಪಾತೆರ್ನಾಗ ಇತ್ತೆ ಇನ್ ಕೇಸ್ ಯಾನೇ ಪಾತೆರ್ನಲ್ಲ ಆರ್ ಈತ್ ಪಾತೆರ್ಜೆರ್. ಯಾನಾದ್ ಕೇನೋಡು ಅರೆಗ್ ಅರೆಗ್ ಚೂರು ಉಂದಾಂಡ ಯಾವ ಮಾರೆ ಅಂ ಪೋಪೆ ಅಂದ್. ಇತ್ತೆ ಇರೇನೆ ಪಾತೆರ ಬುಡೊಂದಿಜ್ಜೆರ್, ಆತ್ ಪಾತೆರೊಂದುಲ್ಲೆರ್ ಆರ್. ಸೊ ಅಪ್ಕಮಿಂಗ್ ವಿಡಿಯೋಗು ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ, ದೊಡ್ಡಗ್ಲಾತೆ ಸೊಲ್ಮೆ ಚಾನಲ್ಗ್ಲಾತೆ ಮಾತೆರ್ಲ ಸಪೋರ್ಟ್ ಮಲ್ಪೊಡು. ಬರಿಯಾತು ದಿನರ್ದಿಂಚ ಮಸ್ತ್ ಜನಗಳಿಗೆ ಕಮೆಂಟ್ ಪೂರ ಪಾದ ಪಾಡೊಂದಿತ್ತಾರೆ ಆ ಕಮಲ ದೊಡ್ಡರ ಪಾತೆರ್ ಪೋಡು ಬಂದು ಅಂಚಾದ ಕಮಲ ದೊಡ್ಡರ ಪಾತೆರ್ದಾಂಡ್. ಆ ಎಂಕ್ಲೆಗ್ಲ ಭಾರಿ ಆಸೆ ಅಂಗಲಪ್ಪು ದಾದಿತ್ತೀನಿ ಬಂದಾಗ ಕಮಲ ದೊಡ್ಡರ ಪಾತೆರ್ಪದ ನಮ್ಮ ತುಳುನಾಡ್ದ ಆಚಾರ ವಿಚಾರಲು, ದುಂಬುದ ಕಾಲಕಟ್ಟ ಎಂಚ ಎತ್ತನ್ರಿ, ಇತ್ತೆದ ವ್ಯತ್ಯಾಸ ಎಂಚ ಆತನ್ರಿ ಮಾತನದ ನಮ್ಮ ಕಮಲ ದೊಡ್ಡ ಭಾರಿ ಪೊರುಡು ಪಾತೆರಿಯಾರು. ಅಂದೆ. ಆ ಅಂಚಾದ್ ಎರೆಗಾಣ ಕಮಲ ದೊಡ್ಡನ ಬಗ್ಗೆ ಆರ್ನ ಆರಡ ಪಾತೆರಡು ಅತ್ತನಾಡ ಅರಿನವ್ರ ಭೇಟಿ ಅವಡು ಬಂದಾಂಡ ನಮ್ಮ ಕಮಲ ದೊಡ್ಡ ಬಂದ್ಬಿನ ಚಿತ್ತನ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು, ಅತ್ತ ನಾನು ಇಂಕಲ್ನ ಸೊಲ್ಮೆ ಬಂದ್ಬಿನ ಚಿತ್ತನ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು, ಅಂಚಿನ ಯೂಟ್ಯೂಬ್ ಚಾನಲ್ ಉಂಡು. ಐಟ್ ನಿಕಲ್ ಒಂಜಿ ಆ ಪುದರ್ ಪಾಡ್ಲೆ, ಐತ ಒಟ್ಟಿಗೆ ಒಂಜಿ ಆ ಕಾಂಟ್ಯಾಕ್ಟ್ ನಂಬರ್ಲ ಪಾಡ್ಲೆ. ಎಂಕುಲು ಖಂಡಿತ ಬದಲ ಆ ದೊಡ್ಡನ ಭೇಟಿಯಾರ ನಿಕ್ಲೆ ಅವಕಾಶ ಕೊರ್ಪೆ ಎಂಕುಲು ಖಂಡಿತ ಬದಲ. ಅಂಚಾದ್ ನಿಕಲ್ನ ಪ್ರೀತಿ ಆಶೀರ್ವಾದ ದಾದುಂಡು ಅವು ದೊಡ್ಡನ ಇತ್ತು ಸದಾಕಲ್ ಇಂಚೆನೆ ಎಪ್ಪಾಡು. ಐತ ಒಟ್ಟಿಗೆ ದೊಡ್ಡ ಎಂಕಲ್ನಲ್ಲ ಭಾರಿ ಮಲ್ಲ ಆಸೆದ ಅದಕ್ಕೆ ಎನ್ನಾಗ ನಮ್ಮ ಉಡಲ್ದ ಉಳ್ಳಾಲ್ತಿ ಕಟೀಲ್ದ ಅಪ್ಪೆ ಅಂದ್ ಅರ್ನ ಅನುಗ್ರಹ ಇರ್ನ ಇದು ಸದಾಕಾಲ ಇಂಚನೆ ಇಪ್ಪಡು ದೊಡ್ಡ. ಅಂಚನೆ ಪೋಡು. ಅಂದ್. ಅತೆ. ಅಂದ್ ಕಟೀಲು ಉಳ್ಳಲ್ಲಿ ಬೋಡ್ತಿನಾರು. ಖಂಡಿತ. ಮಾತೆರೆಗ್ಲ ನಾನು ಈಚೆಲ್ಲ ಬಾಳೆ ಪುನಸನ ಪಂಚಜ್ಜ ಅವ್ವ ಉಂದ ಕಣ್ ಕಣಪಿದ್ದೀನಿ ಭಾರಿ ಕಟೀಲು ಅಪ್ಪೆ ಅಂದಂಡ ಅಂದೆ. ಅತೆ. ತುಂಡ. ನಮ್ಮ ಉಡಲ್ಡ್ ಉಪ್ಪೇರಾರ್. ಆರು ಉಪ್ಪಾರು ಪಗ. ಖಂಡಿತ. ಹಾಂ, ಆರು ಎಲ್ಲ ಇತೇ ಮಲ್ಲ ಪಟಕಂತದ್ದು. ಓ ಮಲ್ಲ ಪಟಕಂತ ಕಟೀಲ್ದ ಮಲ್ಲ ಪೂಜೆ ಮಾಡ್ತಾರೆ. ಈಟ್ ಮಲ್ಲೆಕ್ಲಾರು ಬಡವೇರಿ ಒತ್ತೊನ್ವೇರಿ. ಹಾಂ. ಅದೇ ದೊಡ್ಡ. ಒತ್ತೊನ್ವೇರಿ. ಹಾಂ, ಅಮ್ಮ ತಾಯೇನೆಲ್ಲ ಒತ್ತೊನ್ವೇರಿ. ಕಟೀಲು ಅಪ್ಪೇನದು ಬೊಕ್ಕ ಆರು ಅಮ್ಮ ಆರ್ನ ಇಲ್ಲು ಎಂಚ ಗೊತ್ತುನ ಅಂಬರದ ಮನೆ ಕಟೀಲು ಅಪ್ಪೆನ ಅಂಬರದ ಮನೆ. ಹಾಂ. ಅತೆ. ಗೊತ್ತುಂಡ ಅಂಚ. ಬಾಮಿದ್ ಪ್ರಾರ್ಥನೆ ಮಂತಂಡ ಕೊರಂದೆ ಕುಲ್ದಿನಾರ. ಆತ್ ಆತ್ ಆತ್. ಕನ್ನಡ ಪಾಡ ಕಣ್ಣು ಕಣ್ಣು ನೀರು ಪಾಡಾಡ ನಿಕ್ಯಾನ ಸಾಯತ್ತ ಉಲ್ಲೇನ್ ಪನ್ಪನ ಅಪ್ಪಾರೆ. ಅತಿ ದೊಡ್ಡ ಉಂದು ಇನ್ನಿತ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪೊರ್ಲುದ ಎಪಿಸೋಡ್ ತುಯರ್ ತುಂಬುದ ಎಪಿಸೋಡ್ ಕೊಡೋರ ನಮ್ಮ ತಿಕ್ಕುಗ ಆತನಟ ಮಾತಿಲ್ಲ ತೂವೊಂದು ಉಪ್ಪುಲೆಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ. ಪೋಯಾ.